ಒಂತೆ ಪುರ ಕನ್ನಡ ಉಂದಾಪುಡು ಅವರ ಅವರ ಕಂಟಿನ್ಯೂ ಮನ್ಪುಗ ಅಂದಿಲ್ಲ ಇರಾವ ಮನ್ಪುರಿ ಇರೆಗಾವು ಪತ್ತುನ್ನತೆ ಅವಳು ಇತ್ತಿನಿಯ ಆಸತ್ರೆಡು ವಜನದ ಅಮ್ಮಗ ತೂತೊಲಿ ಎಂಕಾಯ್ತದ ಏತು ಪೋಪೆ ಎಂಚಿನ ಕನಪೆ ಎಂಗಾಯ್ತ ಮಂಡೇಡಿ ಪೂಜಿ ಹೌದಾ ನೆನಪು ಅವತ್ತ ಜಾಗಗೆ ಪೋಡಿಯಾನು ಅಲ್ಪ ಇಂಕ ಬಗ ಅಮ್ಮ ಪೋಡು ಅವು ನೆನಪು ಪೂಜೆ ಆಯ್ತಾ ಅಲ್ಪನೆ ಕತೆ ಆಯ್ತು ನೆನಪು ಕಂತೆ ಮಾತ್ರ ಇದೊಂಡೆ ಮಾತ್ರ ಒಂಚು ಅವೇ ತರ ಇನಿ ಒಂಚೂರು ದೇತ ನೋಡು ಇನಿ ಒಂದು ದೇತ ನೋಡು ವನಸ ಮನ್ಪುಜಿ ವನಸ ಮನ್ಪುಜಿ ಅದು ಲೇಟ ಚಾ ಬರ್ನತೆ ಚಾ ಪರಿಯತೆ ಮುಲ್ಬಾದದು ತಿಂತಜಿ ಬೇಗ ಬರ್ನಿ ಅಂತ ಉಂಡು ಒಂದು ಬೆಚ್ಚ ಮಾರ್ನಿ ಕೂಡ ಒಂತ ಉಂಡು ಗೋಡೆ ಲಿಂಬೆ ಬೀಳ್ತ ಚಾ ಬಾರಿ ಸೋಕಾಡು ಗಂಜಿ ಪುರ ಜೀರ್ಣ ಲಿಂಬೆ ಬೀಳ್ತ ಚಾ ಬರಿಯತ್ತೆ ಹೆಂಗ ತಪ್ಪು ಬಂತೀನಿ ಚಾ ತಪ್ಪು ಆ ಜನ ಬೈದಿನ ಹೆಜ್ಜಿ ಅಂದಿನ ಹೆಜ್ಜಿ ಚಾ ತಪ್ಪು ಉದ್ದದ ಅವನ್ ಚಾತ ತಪ್ಪು ತಿಕ್ಕೊಂಡು ಹೋಗ್ತಾನೆ ಚಾಕ್ ಬಾಡ್ನ ಅತ್ತತ್ತು ಉದ್ದೊದ್ದ ಇರೆ ಅಂದೆ ಅವೆ ಎಡ್ಡೆ ಪುಣ್ಯ ಬರ್ರೆ ಕಮ್ಮೆನ ಬರ್ಬಿಡು ಎಡ್ಡೆ ಸಾಧಾರಣ ಬೇಗ ಲಪ್ಪುಜೆ ಹಾಯ್ ಹಂಚಿ ಬೋದು ಇದು ಬಚ್ಚದು ಬೋದು ಅದ್ರ ಜತ್ತನ ಎಡ್ಡದಿದ್ರೆ ಆಯ್ತು ಲಕ್ಕ ಅವ್ರು ಮಾಡ್ಯಾರಾಗ ಹಾಯ್ ಓ ಜಾತ್ರೆಡುಲ್ಲನಾ ಕಾರಿಂಜ ಭಾರಿ ಗಮ್ಮತ್ತು ಲೈಕ್ ಡನ್ ಥ್ಯಾಂಕ್ ಯು ಮಲ್ಲೇಜ್ ಜಾತ್ರೆ ಜಾಲಿ ಮನ್ಪು ಜಾತ್ರೆ ಪೂರ ಜಾಲಿ ಮನ್ಪು ವನಿತಾ ಹಾಯ್ ವನಿತಾ ಪಾಯ್ರಜ್ಜ ಜಾತ್ರೆಗೆ ಶೋಭನಡೆ ವನಿತಾ ಪಾಯ್ರಜ್ಜ ಗೊಬ್ಬನ ಕನ್ನಡಿಗೆ ಜೋಬಾ ಹಾಂ ಗೊಬ್ಬನ ಪುರ ಕನ್ನಡಿಗೆ ಗಿಜಿ ಗಿಜಿ ಕನ ಅಲ್ಲಿ ಗಿಜಿ ಗಿಜಿದ ಗೊಬ್ಬರ ಕನಪೆಗೆ ಬೊಂಬೆ ಕನ ಹೆಂಗ್ ಟೆಂಪ ಲಾರಿ ಬಕ ಬಸ್ ಕನ ಕಾರ್ ಕನ ಬಕ ಗಿಲಿ ಕನ ಗಿಲಿ ಬಕ ಪೀ ಊದರೆ ಕನ ಬಕ ಗಿಜಿ ಗಿಜಿ ಕನ ಗೊಬ್ಬರ ಇಲ್ಲ ಅಲ್ಪರಿ
देतो वनिताला गिजी गिजी बरं घेतो ಓಕೆ ಕನ್ಪಲ್ಗೆ ಮಸ್ತ್ ನೀಕು ಒಂಚು ಗೋಣಿಗೆ ಅಂತ ಕೊರ್ಪಲ್ಲಿ ಟೆನ್ಷನ್ ಅನ್ಕೊಡ್ಚಿ ಈ ಗೊಬ್ಬಿಚನ ಉಂಡತ ಬಕ್ಕೊಂಡು ನಿಕ್ಕು ಗೊಬ್ಬಂದ ಮಿನಿ ಕುಲ್ಲು ಜಾಲ್ಡ್ ಬಾರ್ದು ಇಂದು ಬೋಡ ನಿಕ್ಕು ಅಡಿಗೆದ ಮಿನಿ ಬೋಡ ಮನ್ಪುನ ಈ ಜೋಕುಲು ಅಡಿಗೆದ ಮನ್ಪುನ ಕಿಟ್ಟು ಬರ್ಬೋದು ಗೊಬ್ಬನ ಅವ ಮಿನಿ ಬೋಡ ಕತ್ತಲೇ ಬೆಳಕ ಕಂಡೇನು ನಾನೇ ಕಂಡೇನು ಹಾಜಿಕ್ಕಿದಾನೆ ನೀರು ನಮಗೆ ಎತ್ತಾಯೆ ಅಂದಪ್ಪ ಏರ್ ಬನ್ನಿ ಅತ್ತಂದು ಅಂದು ಈ ಚಿಕ್ಕಿ ಬನ್ನಾಗ ಮಗೇನೇತಾ ಏನ್ ಗೊಬ್ಬ ಎನ್ನ ಗೊಬ್ಬ ಜಾಲ್ಡ್ ಬಾರ್ದು ಗೊಬ್ಬಗನ ರಡ್ಡು ಜನರ ದುಂಬಂಚೇನೆ ಎಲ್ಲಿಯಪ್ಪನಾಗ ಕಡಲೆ ಚಿಕ್ಕಿ ದುಂಬೆ ಎಂಕಲ್ ದಾದ ಮಾಡ್ಬೋದು ಗೊತ್ತಲ್ಲ ಎಲ್ಲಿ ಟಿಪ್ಪಿ ತಿಪ್ಪಿ ಬರ್ಮಗ ತಾರೆದ ಅವಟ್ಟು ಮಣ್ಣು ಪಾರ್ದು ಗೊಬ್ಬನು ಮರವೇದ ಕೋಡು ಗೈಗೆ ಕೋಲ್ ತಿಕ್ಕದವು ಚಮಚ ಇರೇನು ಕಟ್ಟು ಮಂತ ಇರೆ ಅವನ್ ಕಟ್ಟು ಮಂತವು ದೋಸೆ ಎಲ್ಲಿ ಕಲ್ಲು ಬೆಜ್ಜಿದವು ಕಡ್ಲೆ ಎಂಗುಲು ಎಲ್ಲಿಯಪ್ಪನ ಗೊಬ್ಬು ಮೆಗ್ದಿ ಅನ್ಪುರ ಸೊ ಎಡ್ಡೆ ಅವನು ಗೊಬ್ಬರ ಹಬ್ಬ ಅಂಗಡಿ ಕೂಡ ಟಿಪ್ಪಿನ ರಡ್ಡು ಬಲ್ಲುಗಟ್ಟದು ತೂಕ ತಕ್ಕಡಿ ಎಲ್ಲಿ ಪುನಃ ಇತ್ತೆ ಓಲು ಗೊಬ್ಬರ ಜೋಕ್ಲಿ ಇತ್ತೆ ಜೋಕ್ಲಿ ಪೂರ ಮೊಬೈಲ್ ಜೋಕ್ ಮೊಬೈಲ್ ಬುಡ್ಡ ಅದು ಆಲ ಗೊತ್ತು ಜಾಗ್ಲಿ ತುಂಬ ಮನ್ನಡು ಗೊಬ್ಬೊಂದಿತ್ತೆ ಎಂಕುಲು ಇತ್ತೆ ಮನ್ನಡು ಗೊಬ್ಬರ ಪೋಂಡ ಅಕ್ಲೇದಾರ ಕಾಪು ನೆನಪು ಸೋಬಾವ ಅಲ್ಲೇ ಗೊಬ್ಬರಂಡು ವನಿತಕ್ಕ ಕೋಪ ಎರಡ ದಾಯಿಗ್ಯಾ ಕೋಪ ಅಲ್ಲ ವನಿತ ನಿಂಡ ಕೋಪಗೆ ದಾಯಿಗೇನು ದಾಯ ಕೋಪ ವನಿತಲ ದಾಯ ಕೋಪ ವನಿತಳ ದಾಯಿಗೆ ಕೋಪ ಆಲ್ದಾದ ಮಂತಲಿಕ್ಕೆ ಚುಕ್ಕಿ ಬಂಡೆ ರೈಕ್ ಬಕ ಈ ಚಿಕ್ಕಿ ಬಂಡ ಅಲ್ಲಿ ಕಡಲೆ ಚುಕ್ಕಿ ಬಂಡಿ ಸುಜಿ ಎಂಕ ಲೈಕ್ ಕೊಡ್ತಿದ್ದ ಮಾತ್ರ ನಿಕ್ಕಿನಿಂಡ ಯಾನ್ ಕೋಪ ಈ ಎಲ್ಡ ಕೋಪಣ್ಣ ಯಾನಿಂಡ ಕೋಪ ಎಂಕ ಲೈಕ್ ಕೊಡ್ತಿದ್ದ ಯಾನ್ ದಯಾನಿಂಡ ರಾಜಿ ಅವಡು ಲೈಕ್ ಕೊರ್ಲ ಸುಕ್ಕಿ ಬಂದಿ ಲೈಕ್ ಹಾಯ್ ವನಸಾಡಿ ಎನ್ನ ವನಸಾಡಿ ಇನಿ ದಾಲ್ ಬೇಳೆ ಸಾರು ಶೋಕ್ ಮಂತ್ ಬೇಳೆ ಸಾರು ಮಂತೀನಿ ಕೊರಿಯ ಚಿಕ್ಕಿ ಇತ್ತ ಬರ್ತೇನೆ ಓ ಅಂಚ ಈ ದಾಯಿ ಬನ್ನಿ ಕಡ್ಲೆ ಚಿಕ್ಕಿ ಬನ್ನಿ ಬೆಲ್ಲ ಚಿಕ್ಕಿ ಬನ್ನಿ ಏತು ಸೆಕೆದೆ ಬಾರಿ ಉರಿ ಹಿಂಗೊಂದು ಎಡ್ಡೆ ಮುಂಚಿ ಪೂರ ಪೊಡಿ ಮಂದು ದೀವೋಡು ಬೋಡ ಮುಂದೆ ಅದೇ ಕಡ್ಲ ಪಾಡ್ರೆ ಎಡ್ಡೆ ಮುಂಚಿ ಅವು ದುಂಬೆಂಕ್ ಜಾಸ್ತಿ ಅಭ್ಯಾಸ ಎಡ್ಡೆ ಮುಂಚಿ ಪೊಡಿ ಮನ್ಪುಡು ಜೇನುತುಪ್ಪ ಉಂಡತೆ ಐಗೆ ಮಿಕ್ಸಿ ಮನ್ಪುಡು ನಕ್ಕು ತೆಮ್ಮಗು ತೆಗತ್ನೇಕ್ ಎಡ್ಡೆ ಮುಂಚಿ ಪೊಡಿ ಬರ್ದು ಹಾಕೊಂಡಿರ್ತಿ ಅಮ್ಮಡಿಗೆ ಎಲ್ಲಿಗೆ ಏದು ತಿನ್ಪಿನಿ ಅಂಚ ಮಾಡುದು ಪಕ್ಕ ಶುಂಠಿನ ಗುದ್ದುದು ನೀರು ತೆಪ್ಪೋಡು ಅವು ಅರಿಪೋಡು ಅವು ಸುಣ್ಣ ಒಂದುಂಡತೆ ಅಲ್ಲಿ ತಗ ಅರಿಪೋಡು ಅರ್ಥದಾಯಿ ಬೇಕಾಯ್ಕ ಜೇನುತುಪ್ಪ ಬಾರ್ದು ಅವಲ ಪರಡು ಅವಲ ಭಾರಿ ಅಡ್ಡ ತೆಮ್ಮ ಶೋಗ ನಾಲ್ ಲೈಕ್ ಕೊರಿಯ ಅಂದಂದು 4 ಲೈಕ್ 5 ಲೈಕ್ ಐನಟ್ಟೆ ಲೈಕ್ ಹೊಡಿ ದಾದೆ ಕಜ್ಜಿಪು ದಾಲಿ ಐನಿ ಇನಿ ತೊಗೊಸಲೆ ಸಾರ್ ಕೋಡೆ ಕೋರಿ ತೌತೆ ಕೋಡೆ ತೌತೆ ಬೀನ್ಸ್ ಉಪ್ಪು ಕರಿ ಕೋಡೆ ಶಿವರಾತ್ರಿ ತೈಕ್ ಹೆಂಗ ತಿನ್ಪುಜ ತರಕಾರಿ ಇನ್ನು ಜಾಗ ಉಂಡ ವನಿತಾಗ ಕಟ್ಟುವ
ಎಡ್ಡೆವು ಅಂದು ವನಿತಕ್ಕ ಇರ್ನ ಊರು ಅಲ್ಲ ಮೂಲೆ ಕಾನಾಡು ಎಂಗಲ್ಲ ಅಲ್ಪ ಬರಿಟ್ ಸುರತ್ ಕಲ್ದ ಬರಿಟ್ ಮುಂಬೈ ದೊಂಬಲಿ ಕತ್ತಲಲ್ಲಿ ಬೆಳಕ ಕಂಡೇನು ನನ್ನಾನೇ ನನ್ನ ಕಿನಂದಿಸ್ತವ ಕಂಡೇನು ನಿಖಿಲ್ ಆಯ್ ವನಸಾಂಡ್ ಲೈಕ್ ಕೊರ್ಲೇವೆ ಸಬ್ಬ ಏಜಿನ ಸಬ್ಬ ಅಲ್ಲೇ ಮಾತಾ ಬೊಬ್ಬೆ ಹತ್ತು ಬಾಂಬೆ ಬೊಬ್ಬೆ ಹತ್ತು ಬೂಬೆ ಬೊಂಬೈ ಮಾರಾಯ ಬೋಬೆ ಹತ್ತು ದೊಂಬಲಿಗೆ ವನಿತನವರು ನಿಖಿಲ್ ವನಸಾಂಡ್ ಒಂಜಿ ಲೈಕ್ ಕೊರ್ಲಿ ಕಾಯ ಪರಂದು ಅಲ್ಲ ಅಲ್ಲ ಅವೇರೆ ಓ ಅಕ್ಕಡೆ ಬರೋಡ್ಚಿ ನಿಜಕ್ಕ ರಾಧೈ ನಿಜ್ಜಿ ಹಾಂ ಇದು ಪಪ್ಪಂಗಾಯ ಪರಂದದನ ಪರಂದಿದ್ದು ಜಾಂದು ಹೆಂಗಲ್ಲ ಕಾಯ ಇಲ್ಲಲ್ಲ ಮಾತ ಎಂಚ ಉಳ್ಳೇರು ಎಣ್ಣೆ ಇಲ್ಲಲ್ಲ ಮಾತೆಲ್ಲ ಸೌಖ್ಯ ಉಳ್ಳೇರು ಈರು ಎಂಚ ಉಳ್ಳಾರು ಹೊಲ್ತಾರು ಸುರುಟು ಬರ್ಲೆ ಕಾಯ್ ಪರ್ದೆ ಕೊನೋ ಹಿಂಸೆ ಅವಳ ಎಡ್ಡೆ ಲೈಕ್ ಕೊಡಿ ಎಲ್ಲರೂ ಐಲೆಪ್ಪುನಾ ಆಂಡೆ ವನಸು ಪಕ್ಕಿಲ್ ಮುಜಿ ಪಕ್ಕಿಲ್ ರಡ್ಡು ಮ್ಯಾಂಗ್ಳೂರು ಸುಳ್ಯ ಉಂಡಾ ಮ್ಯಾಂಗ್ಳೂರು ಸುಳ್ಯ ಉಂಡಾ ಮಂಗಳೂರು ಸುಳ್ಯ ಗೊತ್ತಿಜ್ಜಿ ಎಂಕ್ ಸುಳ್ಯ ಗೊತ್ತುಂಡು ಓಲೊಂದು ಆಂಡ ಹೆಂಗೆ ಗೊತ್ತಿಜ್ಜಿ ಊರ್ದ ವನಿತಕ್ಕ ಊಟ ಆಯ್ತಾ ನಿಮ್ಮದು ಸೋಬ ಗೊಬ್ಬನ ಅಂಚ ಅತ್ತಿಯೇ ಬೊಕ್ಕ ಇಂಚೆಯೇ ಮಾದೇಶ್ವರಯ್ಯ ಹಾಯ್ ಸುಳ್ಯ ಪುತ್ತೂರು ಬಕಾರ ಬಂದಿರು ಮಂಗಳೂರು ಸುಳ್ಯ ಅಂದು ಇಲ್ಲ ಅಂದು ಈರ್ ಕಾರ್ದ ಬಕ ಯಾನ್ ಬಣ್ಣದ ತೆಮ್ಮದ ಈರಿಚಿನ ಕಾಡದ ಒಂದು ಸೀತ ಬೈದ್ವ ತೆಮ್ಮವುಲಿ ಈರ್ ಬಕ ರಾತ್ರಿ ಇಡೀ ಕೊಟ್ರಂದೆ ಕುಂದರು ಕಾಂಡ ಬಿಟ್ಟಲ್ಲ ಇಲ್ಲ ಎಂತ ಇಲ್ಲವ ಊಟ ಆಗಲಿಲ್ಲ ಅಂತ ಹೇಳಿದ ಕತ್ತಲಲ್ಲಿ ಬೆಳಕ ಕಂಡೇನು ಮಂಗಳೂರು ಕುಲ್ಯ ಪನ್ಯಾರು ಮಂಗಳೂರು ಸುಲ್ಯ ಬನ್ನಿ ಒಂಚೂರು ಓದಿಲ್ಲ ಮಿತ್ತು ಎಸ್ ಪಾರ್ದೇರಾರು ಮಂಗಳೂರು ಕುಲ್ಯ ಬನ್ನಿ ಮಂಗಳೂರು ಕುಲ್ಯ ಬಂಡ ಇದ್ರ ಉಂತಂದಿತ್ತಾರ ಒಂದಿಗೆ ಕತ್ತಲಲ್ಲಿ ಬೆಳಕ ಕಂಡೇನು ಸುಲ್ಯ ಕುಲ್ಯ ಬನ್ನಿ ನಾನು ಸುಲ್ಯ ಕತ್ತಲಲ್ಲಿ ಬೆಳಕ ಕಂಡೇನು ನಾನೇನು ನಿನ್ನಲ್ಲಿ ಸುಖವ ಕಂಡೇನು ಮಾವಾನ ಮಗಳು ನನ್ನ ಮುಗಿಸಿ ಬಂದ 14 ಜನ ಉಳ್ಳೇರು ಇಜ್ಜಿ 9 ಜನ ಉಳ್ಳೇರು ಲೈಕ್ ಕೊರ್ಲೆ ಮಾರ ಸುದರ್ಶನ್ ಸಂದೀಪ್ ಕಾಲ್ ಬರೋದು ನಾನು ಬಚ್ಚಿ ಹತ್ತರಲ್ಲಿ ಬೆಳಕ ಕಂಡೇನು ನಾನೇ ನಲ್ಲಿ ಬೆಳಕಿನಲ್ಲಿ ಏನು ಕಂಡೆ ಬೆಳಕಿನಲ್ಲಿ ಕತ್ತಲ ಕಂಡೆ ಕತ್ತಲಲ್ಲಿ ಬೆಳಕ ಕಂಡೇನು ಬೆಳಕಿನಲ್ಲಿ ಅದನ್ನು ಉಣ್ಣು ಮಾರ ಪದ್ಯ ಬನ್ನೆ ಬುಜಿ ಆಂಟಿ ಅಪ್ಪ ಬರ್ಪುನಿಗೆ ಓಡೆಗು
ఆరా బొంబాయి పడుకున్నందా అరన ఇల్లు సేలుగు అరన ఇల్లు సేలు మంతది పక్క బొంబాయి బిదర్ వేరు బోడా నల్ప ನಲ್ಪ 35 ಐನಿಂಕ್ ಯಾನ್ ಲಡ್ಡೆ ಆಪಿನ ಬರ್ಚ ಬೋರ್ಡ್ ಬೋರ್ಡ ಮಾರ್ರೆ ಅವು ಫುಲ್ ಐ ಹುಡುಗ ನಲ್ಪ ಐನಿಂಕ್ 35 ಬೋರ್ಡಗೆದಲ್ಲಿ ಸೇಲ್ ಮನ್ಪೀರಾರ್ मला झाला बघा जन ಗಂಟೆ ಸೋಬು ಸೋಬಿಜ್ಜಲು ಇದಾನಿ ಉರು ಅಪ್ಪನಿಕ್ ಸೋಬಿಜ್ಜಿನ ಆ ಜಾತ್ರೆ ಉಳ್ಳಲ್ దాదా బొడిచి ఇల్లు బొడిచా బొండదే ಇದೆಪ್ಪು ಎಂಗ್ಳು ಬಾಡಿಗೆಲ್ ಬೈಟ್ ಅಂದೆ ಅವನಿದ್ದ ಎಂಗ್ಳುಗುಲ್ವಾ ಕೈಪುದಾದೆ ಕೈಪು ಎಂಕ್ ತೊಗರಿಬೇಳೆ ಸಾರಿ ಸಾರು ಮಂತೀನಿ ಬಕ ದಾದೆಕ್ ದಿನೋಲ ಕೋರಿ ಮೀನು ಸಾಕಾದು ಪೋಣೆ ಎಂಕ್ ಯಾಕೆ ಸಾರು ಅಂದ ಅಂದ್ಯಾ ಯಾಂಗುಲ್ವೆ ಕತ್ತಲಲ್ಲಿ ಬೆಳಕ ಕಂಡೇನು ನಾನೇ ನಿನ್ನ ಬೆಳಕಿನಲ್ಲಿ ಸುಖವ ಕಂಡೇನು ಯಾರ ಮಗಳು ಯಾಕೆ ಸೇಲ್ ಮಾಡುವುದು ವಿನುತಾ ಅವರು ಊರಿಗೆ ಹೋಗ್ತಾರೆ ಅದಕ್ಕೆ ಸೇಲ್ ಮಾಡಿ ಹೋಗೋದು ಊರಿಗೆ ಹೋಗ್ತಾರೆ ಅದಕ್ಕೆ ಸೇಲ್ ಮಾಡಿ ಹೋಗೋದು ಈಗ ನೀವು ಒಂದು ಲೈಕ್ ಕೊಡಿ ಹೋಗ್ತಾರೆ ಅವರು ಊರಿಗೆ ಹೋಗ್ತಾರಂತೆ ಬಾಂಬೆಗೆ ಹೋಗ್ತಾರೆ ಸೇಲ್ ಮಾಡಿ ಅಂದರೆ ಅವರು ಎಲ್ಲ ಫ್ಯಾಮಿಲಿ ಎಲ್ಲ ಅಲ್ಲೇ ಇರೋದು ಇವರಿಬ್ಬರು ಇದ್ದಾರೆ ಒಬ್ಬರೇ ಇರೋದು ಕಬಾಬು ಬೊರ್ಚಿ ರಾತ್ರಿ ಕಬಾಬತ್ತು ಕಬಾಬೆಲ್ಲ ಸೆಂಡಿಗೆ ಉಂಟು ಸೆಂಡಿಗೆ ಯಾವ ನಾನು లేచేది ఇత్తనాలు మర్చిపోయేది పూಕಿ ಬುಡ್ಪಿನಾರು ಒಳ್ಳೆಯದು పూಕಿ ಬುಡ್ಪಿನಾರು ಓಡೇ ತಿರುಗುತ್ತೆ ಮನೆಯಲ್ಲಿ ಬರುದೇನು ಮನೆ ಎಲ್ಲಿಗೆ ಸಹ ಬರುವುದಿಲ್ಲ ನೀವು ಬರಬೇಕು ಮನೆ ನೀವು ಇಲ್ಲಿ ತಡೆಗೆ ಬರೋದಿಲ್ಲ ನೀವು ಬರಬೇಕು ಮನೆ ಹತ್ರ ಅದು ಬರೋದಿಲ್ಲ ನೀವು ಇದು ಮಂಗಳೂರಲ್ಲಿ ಲೈಕ್ ಕೊಡಿ ಪ್ಲೀಸ್ ಹಾಯ್ ನಾಗವಲ್ಲಿ ಮ್ಯಾಮ್ ನಮಸ್ತೆ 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 ನಾಗವಲ್ಲಿಗೆ ಅಂದರೆ ಮಂಡ್ಯ ಹಾಂ ಏನು ಕಾಲ್ ಬರ್ತೀನಿ ಆಲ್ಪಾಯಲ್ ಆಲ್ಪಾಯಲ್ ರಾರಾ ಸರಸಕು ರಾರಾ ಮನೆಗೆ ಎಷ್ಟು ಹೇಳುತ್ತಾರೆ ಅವರು 36 ಹೇಳ್ತಾರೆ 40 ಸುಮ್ಮನೆ ಹೇಳಿದೆ ಆಯ್ತಾ 36 ಗೀತ ಇಜ್ಜಿಯ ಗೀತು ಸೋಬು ಗೀತ ಅಲ್ಲಜಿ ಸೋಬುಲಜ್ಜಿ ಗೀತ ಬರ್ಪುನೇಜಿ ಓಡೆ పోతలా వర జూరు తెలుగులే మ్యామ్ సేమ్ నాగవెల్లక్కతో జారు వరకుల్లే వర ఇది ಕಾಮಿಡಿ ಅಂಬಲ ಅಂತ ತಿಳಿಪೆ ಪೊಕ್ಕಡ ಬೇಕ ತಿಳಿಬಾರ ಮಾರ್ಲೇದಿ ಬಂದ್ರೆ ಗೀತೆ ನಾಗವಲ್ಲಿ ಬೇಕ ಮಾರ್ಲೇದಿ ಬಂದ್ರೆ
ಗೀತರ ಅಡ್ಡುದಿರಾ ನಮಕ್ ಬರಂದೆ ಬಗ ಕೊರ್ದು ಬಕ ಅಂಚನಾರದಿ ಆಯ್ತು ಬರೋದು ನಮ್ಮ ಮಾಡಿ ಬೇರೆ ಕನ್ಕಂಬೆ ಹಾಂ ಅದು ಜಾಗ ನಮ್ಮ ಕೂಡ ಸುರಿಂದ ಕಾಣ್ಬೋದು ಅವು ಮ್ಯಾಮ್ ಇರು ತೆಲಿಪರ್ಚಿ ಮ್ಯಾಮ್ ಹೊರ ಜೋರು ಬುಲಿಪುಲೆ ಎಂಚಿನೆ ಮಾರ ಸರಿಕಲ್ಲ ಒಂಜಿ ತೆಲಿಪುರ ಬುಲಿಪುರ ಪುರ ಯಾರು ಬುಲಿಪುನಗ ವೀಡಿಯೋ ಮಾಡ್ಬೇಕು ತೂಲೇವೆ ಅಂಚಿನ ಮನೆ ಅಲ್ಲ ಇದು ಫ್ಲ್ಯಾಟ್ ಸ್ಲ್ಯಾಪ್ ಇದು ನಾಲ್ಕು ಫ್ಲೋರು ಫ್ಲ್ಯಾಟ್ ನಾವು ಮೂರನೇ ಫ್ಲ್ಯಾಟಲ್ಲಿರೋದು ನಮ್ಮ ಥರ್ಡಲ್ಲಿ ಅವರು ಸೇಲ್ ಮಾಡೋದು ಮೂರನೇ ಸ್ಲ್ಯಾಪ್ ಇದು ಗನ್ನಾವ ವನಿತಕ್ಕ ಈ ಪಿಸ್ತಲ್ ಕಂತು ಕೊರ ಇಡೀ ಬುಡೊಂದು ಪಡಾಲ ಅವಳು ನಾಗವಳ್ಳಿ ನಿನ್ನ ವಿಡ್ ಮ್ಯಾಟು ಅಂಚ ಬಂಡ ವಿಡ್ ಮ್ಯಾಟ್ ಉಂಡು ಶೋಭಾ ಬೋರ ಶೋಭಾ ಇಜ್ಜಂದೇನಾ ಆವಿಯೇನಾ ಜಾತ್ರೆ ಕಾರಿಂಜ ಅಲ್ಲಿಗೆ ಬೋರಪ್ಪಗೆ ಶೋಭನ ಒಂಚು ಬೆತ್ತಪ್ಪು ಮೊಲಿನ ಮನೆ ಎಂಕ ನಾನು ಗೀತ 2 ದಿನ ಆಂಡತ ಬರಂದೆ ಆ ಪುಡಿಂಚು ಓಡಿಪೋತುನ ದಾದನ ಕರ್ನಾಟಕ ಹಾಯ್ ಲೈಕ್ 9 ಥ್ಯಾಂಕ್ ಯು ವಿನಿತಾ ಲೈಕ್ ಕೊರಿಯವೇ ಎನ್ನ ಲೈಕ್ ಕೊರ್ನೆಂದೆತ್ತೀನಿ ಮಾತ್ರ ಕೊರ್ನತ್ತು ನಿಕೇರ್ನ ಕಾಲ್ ಬರ್ತೀನಿ ಅವು ಎಂಟ ಶೇರ್ ಮಾಡ್ಕೊಡಿ ಎಂಗ್ಲೆ ಮಾತ್ರ ಮೊಬೈಲ್ ಬಿಟ್ರೆ ಬಿಡ್ಬಿಟ್ಟು ತೆತ್ತಾನ ಹೆಂಗೆ ಬಿಟ್ಟು ಹೌದಾ ನಂಚ ಎನ್ನ ಒಪ್ಪುನ ದೆಪ್ಪು ದೀಪತ್ತೆ ಮುಸುಂಟುಗು ಐಜನಲ್ಲ ನಾವು ಮೊಬೈಲ್ ಇತ್ತು ತಂದಿದ್ದೆ ಅಲ್ಲಿದ್ದದ ಬೇರೆ ಯಾನ್ ತೂಪು ಜನ ಮೊಬೈಲ್ ತೂಪು ರೀಲ್ಸ್ ಮಾ ತೂಪಿನಪ್ಪ ಇದಾದೊಂದು ಏ ನಾಗವಳ್ಳಿ ನೀನು ನೀನು చూస్తాను నేను దాదా చూస్తాను నేను ఏ నాగవల్లి నేను చూస్తాను నేను లైక్ తెలుగు అత్తియాను ಅರ್ಥಾಪ್ನಪ್ಪ ಅಂಚಿನದಲ್ಲ ಆ ಭಾಷೆಲ್ಲ ಬರ್ಪುಜಿಂದಿಜ್ಜಿ ಫುಲ್ ಬರ್ತು ಪಾತೆರ್ನ ಮಾತ್ರ ಎಂಗಲೇ ಅರ್ಥ ಆಪ್ನವೆ ಟೆನ್ಷನ್ ಪಡಿಸಿರು ಪೂರ ಭಾಷೆಗಳು ಓಕೆ ಜೈ ಎಲ್ಲೇ ಬೋತುದು ಬೇಕು ಇಲ್ಲಿ ನಾನು ಬಡವಿ ಪ್ರೀತಿಗೆ ಬಡತನವಿಲ್ಲ ನಾಗವಳ್ಳಿ ತೆಲುಗು ಕನ್ನಡ ಬೈಜಿ ವನ್ನಸ್ ಮಲ್ತಾರ ಎನ್ನ ಮನಸ್ಸು ಆಂಡಿಯ ಬರೀತ ಯಾನ ದಾಲ್ ಮಂತೆ ವೈಟ್ ರೈಸ್ ದಾಲ್ ಆಯ್ಕ ವನಸಾಂಡೆ ವನಸಾಂಡೆ ಅನ್ನ ಮೂರ್ತಿ ಕೃಷ್ಣಮೂರ್ತಿ ಅವು ಉಲ್ಟಾಪ್ನೆ ಲೆಪರೆ ಕೃಷ್ಣಮೂರ್ತಿ ಲೆಪ್ಪುನು ಕೃಷ್ಣಮೂರ್ತಿ ವನಸಾಂಡೆ ಇರ್ನಾಂಡೆ ಒಂಜಿ ಲೈಕ್ ಕೊರ್ಲೆ ಬತ್ತಿನೆಕ್ ಮೋದೇವ ಕತ್ತಲಲ್ಲಿ ಬೆಳಕಾಕೊಂಡೇನು ಒಂಜಿ ಪದ್ಯ ಇತ್ತ ಟ್ರೋಲ್ ಅದು ಇಡೀ ವೈರಲ್ ಅದು ಅವೇ ಪದ್ಯ ಬರ್ಪುನಿತ್ತೆ ಹಿಂಗೆ ಜಾಗಡ್ಗುಲ್ವೇ ఇంకలా జాగడుగులుగా ఎన్న జాగడుగులు ఓకేనా ఇంక సమాపుజీ ఏవి ఎన్న జాగడి కుళ్ళుడు అదే అంచ సరే
ಪ್ರೇಮ ಚಂದ್ರಮ ಕೈಗೆ ಸಿಗುವುದೇ ಹೇಳಿ ತಂಗಾಳಿ, ನೀ ಹೇಳಿ ತಂಗಾಳಿ, ಮನಸಾರಿ ಮೆಚ್ಚಿ ಕೊಡುವೆ. ಇವಾಗ ಅವು ಮೋಲ್ ಪಣ್ಲಕ್ಕ ಬರೋಡ ನಮ್ಮ ರಕ್ಷಿತ ಹನುಮಂತ, ಹನುಮಂತಕ್ಕಿಂತ ಹನುಮಂತ ನೀನು ಸೋಬಕ್ಕ ಒಲ್ಪೊಲ್ಲರು ಕಾರಂಜ ದೇವಸ್ಥಾನದ ಪೋತೇನೆ ಜಾತ್ರೆತೆ ಅಂಚ. ನಾ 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 ನಾ. ಸೇವಂತಿಯೇ ಸೇವಂತಿಯೇ ನನ್ನ ಸೇಲೆಯಲ್ಲಿ ಗಮ್ಮಂತಿಯೇ. ಪದ್ಯ ಬರ್ಪುಜ್ಜಿಯೇ. ಸೌಗಂಧಕ್ಕಿಂತ ಹನುಮಂತ ನೀನು ಅಲ್ಲ ಪದ್ಯ ಅಡ್ಡ ಹಾಪುಂಡು ಕೇನರೆ ಹನುಮಂತನ. ಜನ್ಮ ಜನ್ಮದ ನಿಧಿ ನನ್ನ ನಾನ. ಇರೇನ ಪುದರ್ದದೆ ಎನ್ನ ಪುದರ್ ಭಾರತಿ ಪಂಡದಿ ಇರ್ ಲೈಕ್ ಕೊರ್ಲಿ ಫಸ್ಟ್. ಆಕಾಶದೀಪವು ನೀನು, ನಿನ್ನ ಕಂಡಾಗ ಸಂತೋಷವೇನು, ಈ ನೋಟದಲ್ಲಿ ಸುಖವೇನು, ಮರೆಯದಾಗ ನೋವೇನು, ಕಂಡಂತೆ ಕುಣಿತು ಮನವು, ಹೂವಾಗಿ ಅರಳಿತು ತನವು, ಕಂಡಂತೆ ಕುಣಿತು ಮನವು. ಕೊರಿಯರ ವಿರ್ನನೆ ಬತ್ತಿನ ಲಾಸ್ಟಿಗೆ ತೀಯ ತೀಯ. ಹೂವಾಗಿ ಅರಳಿತು ತನವು ಮಲ್ಲಿಗೆ ಮಲ್ಲಿಗೆಗಿಂತ ಬಲುವಂದ ನೀನು, ಸೌಗಂಧಕ್ಕಿಂತ ಸೌಗಂಧ ನೀನು. ಓ ಅಂದತ ಈರೊಂಜಿ ಎನ್ನಲೆ ಸಂದೀಪ್ ಎಂಕ್ ದಾದಿ ಗೊತ್ತೇನೆ ಇಂಚ ಬರ್ತಿಂಡ ಎಂಕ್ ನಿಜ ಬದ್ಲ ಪದ್ಯ ಬರ್ಪುಜಿ ನಿಜ ಬರ್ಪುಣ ಎಂಕ್ ಪದ್ಯ ಬರ ಪನ್ಪೆ ನಾನು ಇಂಚ ಬತ್ತಿನ ಎಂಕ್ ಪದ್ಯ ಬರ್ಪುಜಿ ನಾನು ವೃತ್ತಿ ಉಪ್ಪೇತಿ ಎಂಚಿಂಚಿತ್ತಿನ ಪದ್ಯ ಬರ್ಪೆ ಯಾನೇನು ಲೈವ್ ಬನ್ನ ಪದ್ಯ ಪನ್ನೋಡು ಮಾರ್ರೆ ಅಂದ ಉಬ್ಬೂರ ಪಿನಿ ಕಾಪುಂಡತ ಪಂಡದು ಆಂಡ ದಾದಿ ಗೊತ್ತಿನ ಲೈವ್ ಬನ್ನಗೊಂಡತೆ ಸತ್ಯ ಬನ್ಪೆ ಎಂಕ್ ಪದ್ಯನೇ ಬರ್ಪುಜಿ ಅಡಿಗೆ ಮನ್ಪುನ ಪೂರ ಉಂಡತೆ ಪದ್ಯ ಬನ್ಪೆ ನೆಲ ಒರ್ಸಿನಾಗ ಅಡಿಪುನಾಗ ಎಲ್ಲಾದಿಗೆ ಮಾತ ಪದ್ಯಲೆ ಬನ್ಪೆ ಇಜ್ಜರ ಬರ್ಪನೇ ಇಜ್ಜೆ ಹಿಂಗೆ ಪದ್ಯ ತುಳು ಪದ್ಯ ಮತ್ತು ಪನ್ಪೆ. ನಾನು ಒಂಥ ಸಮಯ ಕ್ಲಾಸಿಗೆ ಪೋಂದಿತ್ತೆ ಪದ್ಯದ ಕ್ಲಾಸಿಗೆ ಪೋಂದಿತ್ತೆ ಆಯ್ತಾರೆ ಪೋದು ಪಾನಂದಿತ್ತೆ ಸೂಪರ್ ಆಯ್ತಾರೆ ಪೋದು ಪಾನಂದಿತ್ತೆ. ಹೆಂಗೆ ಇಷ್ಟಡವು ಪದ್ಯ ಚಂದಿರ ತಂದ ಹುಣ್ಣಿಮೆ ರಾತ್ರಿ, ಗಾಳಿಯು ತಂದ ತನ್ನನೆ ಗಾಳಿ, ಹಾಯಾಗಿ ನಾ ಮಲಗಿರಲು ಈ ನನ್ನ ಮಂಚವು ಮಾತಾಡಿತು. ಅವು ಪದ್ಯ. ಬೆಂಗಳೂರು ಸೇ ಹಾಯ್ ಪ್ಲೀಸ್ ಒಂದು ಲೈಕ್ ಕೊಡಿ. ಒಂದು ಲೈಕ್ ವರ್ಲ್ಡ್ ಮ್ಯಾಂಗಳೂರ್ ಡಿಜೆಸ್ ಲೈಕ್ ಕೊರ್ಲೆ. ಕಂಡ ಟಕ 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 ಬಲಿ ಪುನಃ ಗಂಟೆಲ ಉಂತುಜ ಪಕ್ಕ ಪಕ್ಕ ಬಲಿ ಪುನಃ ದಿನಲ ಕರಿಯುಜ ತುಳುಸ. ಅವು ಗೊತ್ತಿಜ್ಜಿ ಹಿಂಗೆ ಪದ್ಯ ಒಯ್ತಾ ಅಂದು ವಾಪಿಚರ್ದ ಪದ್ಯ ಅವು ಗೊತ್ತಿಜ್ಜಿ. ಜಾಜಿ ಪೂತರೆ ದೀದೂಡೆ ಪೂಪದಿ ಆಜಿ ಮೂಜಿ
ಜುಬೇದು ಕಾಣಿಸುತ್ತದೆ. ಓಲ್ಡ್ ಸಾಂಗ್ ಅವು ಅಂದ ಅವು ಯಾಕೆ ತಕ್ಕ ತಕ್ಕ ಬಲ್ಲಿ ಪುನಃ ಗಂಟೆಲ ಉಂತುಜ ಅವು ಯಾನ್ ಕೇಂದಿಜಿ ಇತ್ತೆ ಯಾನ್ ಕೇಂದು ಬಸತ್ ಪಕ್ಕ ಪಕ್ಕ ಬಲ್ಲಿ ಪುನಃ ದಿನ್ನೆಲ ಕರಿಯುಜ ತುಳುಸ ಅವು ಪಿಕ್ಚರ್ ಗೊತ್ತಾವಂದಿಜ್ಜಿ ಎಂಕ್ ಓಲ್ಡ್ ಸಾಂಗ ನಾವು ಎಕ್ಕಸಕ ಮಾತ ಗೊತ್ತುಂಡು ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಕಲ್ಪನಾ ಐಟ್ ಐಟ್ 2 ಜನ ಮೆಗ್ಗೆ ಬಲೆ ಕೋಟಿ ಚೆನ್ನಯ್ಯರು ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ಅಕ್ಕ ಪಂಡದು ಲೆಪ್ಪು ನಕಲು ಬತ್ತಿರಿತ್ತೆಲ ಎಕ್ಕಸಕ ಎಕ್ಕಸಕ ಎಕ್ಕಸಕ್ಕಲ ರಾಮಧೂಮ ಸೋಮ ಅವಳು ಏರು ಉಲೆರಿಯ ಮಲ್ಲ ಮಲ್ಲ ಬೊಂಡ ದಿತುದು ಕಿತುದು ಕುರುಲೆಯ ಸಾಂಗ್ ಪಲ್ನೆ ಬರ್ಪೇರು ಜನ ಸಾಂಗ್ ಪಲ್ಲೆ ಮೋಕಿದ ಸಿಂಗಾರಿ ಉಂತು ದೇವಯ್ಯಾರಿ ಅವ ಜಾ ಜಾಜಿಪು ಜಾಜಿಪು ತರೇಟು ದೀದು ಓಡೆ ಪೋಪದೇ ನಾಚಿಕೇಡೆ ಮೋನೆ ನಿನ್ನ ಕಂತದಾನೆದೇ ಆಲು ಪೊನ್ನು ಏರಿ ಪಂದು ಎನಾಡಕೇನ್ವಿರೇ ಊರು ಪೂರ ಕಾತಂದುಂಡು ಕೈನು ಪತ್ತಿರಿ ಊರು ಪೂರ ಕಾತಂದುಂಡು ಸರಿಯಾ ಕೈನು ಪತ್ತಿರಿ ಮೋಕೆದ ಸಿಂಗಾರಿ ಉಂತದೆ ವಯ್ಯಾರಿ ಅವದಾ ಆ ಪದ್ಯ ಬರೋದಿತ್ತು ಯಾ ಪಂಡತೆ ಇಂಚ ಬತ್ತನ ನಿಚ್ಚ ಮೊದಲ ಬರ್ಪುಜಿ ಎಂಕ್ ಪದ್ಯ ಇಜ್ಜನ ಪನ್ಪೆಯ ನಾವು ಮದತೆ ಬೊಬ್ಬಿ ನೀವು ಅವು ಬೊಕ್ಕ ಪಕ್ಕಿದ ಮುಜ್ಜಿ ಬೊಕ್ಕೊಂಜುಂಡತೆ ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೂಪ ಜಾತ್ರೆಗ ಅವದ ಅವೊಂಜಿ ಎಡ್ಡುಂಡು ಪದ್ಯ ಹೊಸ ಸೀರೆ ತುತ್ತು ದತ್ತ ಓಡಿ ಪೂಪ ಜಾತ್ರೆಗ ದಾನೆ ದೇಯಾನ್ ಪಂಟೆ ಪದ್ಯ ಸಂತೆ ದಾನೆ ಒರ್ತಿಪ್ಪಿದರ್ದ ಮಾಮಿ ಒಟ್ಟು ಬೈಜೆರ ರಾಮಧೂಮ ತೋಮ ಅವಳು ಏರು ಉಲೆರಿಯ ಮಲ್ಲ ಮಲ್ಲ ಬೊಂಡ ದೆಟ್ಟುದು ಕೆತ್ತುದು ಕೊರ್ಲೆಯ ದೆತ್ತುದು ಕೆತ್ತುದು ಕೊರ್ಲೆಯ ಮಲ್ಲ ಮಲ್ಲ ಬೊಂಡ ದೆತ್ತುದು ಕೆತ್ತುದು ಕೊರುಲೆಯ ಮಂಡೆ ನೀರು ತೂ ಪಾರ್ದು ಬೆಂದಿರು ಕೈಪೊಡು ಕೋಟಿ ಚೆನ್ನೈಯರೆನ್ನೆ ಪಾರ್ದು ಪೊರ್ಲುಡು ಮೀಯೋಡು ಅವು ಅವು ಪದ್ಯ ಮತ್ತು ಅಪಗದುಂಡತೆ ಅವು ಇತ್ತೆ ಪೂರ ಜನಕ್ಲೆ ಪೂರ ಮದತ್ತು ಪೋತು ನಮ್ಮ ತುಳುನಾಡದ ಪದ್ಯಲು ಪೂರ ಅಪಗ ಇತ್ತೆ ಪೂರ ನಮ್ಮ ರಿಮಿಕ್ಸ್ ಸಾಂಗ್ ಕನ್ನಡ ಹಿಂದಿ ತಮಿಳ್ ತೆಲುಗು ಪಂಡದು ನಮಕುಂಡತೆ ಈ ಪದ್ಯಗೆ ಒಂಜಿ ಈ ಪದ್ಯನೇ ನಮಕ್ ಪೊರ್ಲು ಏತೆ ರಿಮಿಕ್ಸ್ ಬರಡು ಏತೆ ಈ ಪದ್ಯ ಒಂಜಿ ಮದಪೆರೆಗೆಜ್ಜಿ ಆತು ಶೋಕು ಈ ಪದ್ಯ ಶೋಕುಂಡು ಪದ್ಯ ಬರ ಓಡೆ ಪಂದು ಕೇಂದು ಜಿಂಡ ಇರ್ನ ಬಾಯಿ ಉಂತುಜ ಒಟ್ಟುಗೆರ್ಲೆ ಇಜ್ಜೇರುಂಡ ಪೋಯರೆಂಗ್ ಗೊತ್ತಿಜ ಮುಂಕು ಮುಸುಂಟು ಉರ್ದು ಬತ್ತ ಓಡೆ ಪಂದು ಕೇನ್ನಗ ಆತ ಕೋಪ ದಾನೆ ನಿಕ್ಕು ಎನ್ನ ಮೋನೆ ತೂನಗ ಪಂದು ಕೇಂದು ಜಿಂಡ ಇರ್ನ ಬಾಯಿ ಉಂತುಜ ಅವಲ ಪಂಪ ಪದ್ಯ ಅವಲ ಆತೊಂಜಿ ಎಂಕ್ ಆತೊಂಜಿ ಇಷ್ಟ ಪದ್ಯ ಪೂರ ಓಲ್ಡ್ ಸಾಂಗ್ ಮಾತ ಮಸ್ತ್ ಇಷ್ಟ ಓಲ್ಡ್ ಸಾಂಗ್ ಆಡ ಜನ ಬರ್ಪುಜೇರು ನಮಕ್ ಅಕ್ಲೆ ಮಾತ ಇಷ್ಟ ಹೆಚ್ಚಿ ಈ ಕನ್ನಡದಕ್ಲೆಗ್ ಓಲ್ಡ್ ಸಾಂಗ್ ಆತ ಇಷ್ಟ ಹೆಚ್ಚಿ
ಅಕ್ಲಿಗೆ ಹಿಂದಿ ಕನ್ನಡ ಅವು ಮಾತ ಇಷ್ಟ. ಏ ಲೆಜ್ಜೆ ಮಾತ ಬೊಯ್ಯರು ಐಡು ಉಂತುಚಿ ಮಾರ ಎದುರು ಬತ್ತ ಪಾತೆರ್ಲಿ ದೈರಡು ಕೋಡಿ ಹೆಚ್ಚಿ ಎಂಕುಲುಲ್ಲ ಕೋಡಿ ಹೆಚ್ಚಿ ಎಂಕುಲುಲ್ಲ ಪಾತೆರ್ಲಿ ಇಂಚಿನ ದಾಲ ಆಪುಜಿ. ನಾನಿರುವುದೇ ನಿಮಗಾಗಿ ಕಣ್ಣೀರೇಕೆ ಬಿಸಿ ಬಿಸಿರೇಕೆ ಇದು ರಾಜ್ಕುಮಾರ್ನ ಪೂರ ಅರ್ಧ ಅರ್ಧ ಮಿಕ್ಸ್ ಹೆಂಗಲ್ಲ ಪದ್ಯ. ದೀಪಕ್ ಹಾಯ್ ಸಬ್ಬಾ ಒಂದು ಸಬ್ಬಾ ಲೇಬಕ್ ಅಂಚೆನೆ ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ವನಿತಾದ ಅದೇ ಗಜ್ಜಿಪು ತರಕಾರಿಯಾ ವನಿತಾ ಹಿಂಗಲ್ಲ ಗೀತ ದಾನೆ ಆತ ಸುಮಾರು ಸಮಯ ದಾನೆ ಬರ್ಪು ಜಲಂದಿ ಗೊತ್ತಾ ಒಂದು ಜೊತೆ ನಮ್ಮ ಗೀತ ದಾದಾತನಲೆಗೆ ದುಮ್ಮದಾಕುಲ್ ಮತ್ತೆ ಏರ್ಲೆಜ್ಜಿ ದಾದನಾತನಗಲ ಓ ಇನಿ ಮೀನಾ ಗಣೇಶ್ ಹಾಯ್ ಲೈಕ್ ಕೊರ್ಲೆ ಗಣೇಶ್ ದೀಪಕ್ ಒಂಜಿ ಲೈಕ್ ಬೊಕ ಶೋಭಾ ಇಜ್ಜಿ ದೀಪು ಇಜ್ಜಿ ಕೆಲವು ಜನ ಎನ್ನ ಇಜ್ಜಿ ಪೂರ ಮಿಸ್ ಆತಿರು ಪೂರ ಮಾತ ಓಡಿಬೋದಿಪ್ಪಿರು ಮಾರೆ ಯಾನ್ ಪಂಡೆ ಮೇರಡ ಏರ ಅನ್ನಡ ದೆಪ್ಪುಡ್ಚಿ ಬ್ಲೂ ಇರೇ ಬರ್ರೆ ಆಪುಜಿ ಐಡು ಮನ್ ಪೇರುಂದು ಆರೇನು ಐಡು ಮಂದಿ ದಕ್ಕದೇರ ಅಂದ ಇವಿ ಬರ್ಪುಜಿರಾರು ವನಿತಾ ಕೋಡೆ ಬೈಜೇರಾರು ತಾರಾಯಿ ಮರ ಕಲ್ಲಂಗಡಿ ದೂರ పోతుంది ಅಂದಿಯೇ ಆಕುಲು ಮಾತ ಜಾತ್ರೆ ಐತೆ ಒಲ ಜಾತ್ರೆ ಕುಲ್ಲೇರೆ పోతాರ ದಾದನೆ ತಾರದ ಮರ ಪೂರ ಜಾತ್ರೆ పోతుంది ಪೂರ ಜಾತ್ರೆ ಡುಲ್ಲೇರು ಜಾತ್ರೆ ದಿಲ್ ಮೇರಾ ಅರಮಾನ್ ಹೈ ಸುನ್ನೆ ಕೋ ಬೇಕರಾರ್ ಹೈ कहो ना प्यार है कहो ना प्यार है तुमसे प्यार है तुमसे प्यार है दिल मेरा तुमने को बेकरार ಇದು ತಾರದ ಮರ ರೆಜ್ಜಿ ಬೊಕ್ಕ ಮುಕ್ಕುಲ್ಲ ಇಜ್ಜಿ ಏರಾಕಲು ಬರ್ಪಿನಕಲು ಪೂರ ಏರ್ಲ ಇಜ್ಜಿ ಮಾಲ್ದಾಕುಲು ಇಜ್ಜೇರು ಇನಿ ಫುಲ್ ಸಾಂಗ್ ಪನ್ನೆ ಅಂದ್ಯಾ ವನಿತಾ ಪೂರ ಸಾಂಗ್ ಪನ್ಪೆ ನೀನು
అవా ఈ చెప్పు రావులు యా పద్దుకులువే ఈ చెప్పు నిద్ర ఎప్పుడా అందా వనిత ನೀಲಿ ಬನಲಿ ನಾನೀಗ ಬಣ್ಣದ ಗೀರು ಕೆಂಪು ತೋಟ ಬೇಕೀಗ ಪರಬಿದ್ರಿ ನಮಸ್ತೆ ఏం చెల్లారు ఇంకెడ్డ నిద్ర వరకు ఈ చెప్పుడు పండుగ తేయానికి పది చెప్పినాడత నేను చెప్పుడాయరేగా ഞാൻ പദ്യ പറഞ്ഞു നീ എന്ത് ശോഭ അഞ്ച ഗീത വന്നിത ശോഭ എന്ത് പറഞ്ഞു എഡ് നിദ്ര തൊട്ടിൽ പാടിയാണ് തൂങ്ക പാത്തത് పోలేరు సందీప్ పోయిరా भाभी जी कुछ दिखाओ तेरा माँ के साथ बोलो तेरा माँ के साथ बोलो वो दिखाएंगी आइक पन्नेले बन्नी यान मूलिका तुंदुल्ले ఊడిపోపది కాసు తిరిగా ఉన్నారు వల్పోలేరు అక్కడ తిరిగా దాకులే తిరిగి చెత్తేరా అందు ಮೂಜಿ ಮೊನೆ ತೂ ಒಂದುಂಡು ಆಜಿ ಕಣ್ಣು ತೂ ಒಂದುಂಡು ಲೆತ್ತನ ಈ ಎನ್ನಲ್ಲಿ ತಿನ್ನಿ ಈ ಜಿಂಡಲೆ ಪುಲೆಗೆ ಬಚ್ಚಿರೆ ತಿನ್ನರೆ ಬೋಡು ಸುನ್ನ ಕೊರ್ಪರ ಪಲ್ಲೆಗೆ ದಾನೇ ಪೊಣ್ಣೆ ನಿನ್ನ ಮನಸ್ಸಿಂಗ್ तेरा माँ का साथ बोलो ना तेरा माँ का साथ माँ का बोलो बेटी का बोलो तेरा बहन है ना वो उसको भेजो मेरा पति देखता है तुम्हारा माँ का और वो मेरा पति और साथ में कोई है वो लोग को दिखाने के लिए बोलो ठीक है ब्लू फिल्म बना दो वो పొంజవే పక్కిరెడ్డి పోండు వనిత ప్రకాష్ అన్న పొడిచదాది పక్కిల రెడ్డి పోండు పక్కి రాదు పోండు ಸುಡುಗುದ್ಬೆ ಅವು ಮೆಸೇಜ್ ಬಿಡ್ಲೆಕ್ಕ ಕರ್ಮಕಲ್ಲ ಜಾಸ್ತಿ ಪಾತೆಲ್ಲ ಜಾಗ್ರತೆ ಚಪ್ಪಾ ಇವನು ಲೂಟಿ ಮಾಡ್ತಾನೆ ನೋಡಿ ಇವನು ಲೂಟಿ ಮಾಡೋದು ನೋಡಿ ಆಯ್ನಿ ಬಲ್ತಿ ಕಲ್ವಿ ಏಯ್ ಯಾವಾಗ ತೋರಿಸ್ಬಾವೆ ನಾನು ಲಕ್ಕೋರ ಶೇ ಲಕ್ಬೆ ಕದ್ದು ಆಗೋಡು ಪಕ್ಕ ಮರವೆ ಮುಸುರುದೆ ಮುಂಗುಲಿ ಮುಸುರುದೆ ಏಯ್ ಬರ್ಚಿ ಬಾಡಚಿ ಓ ದೇವರೇ ಯಾವ ಮೆಸೇಜ್ ಬಿಡ್ಲಕ್ಕ ಓಕೆ ಓಕೆ ಬಿಡಿಯ
దాదా బిజీ ప్రకాశన్న దాదా ఆయ లూటి మన్పును సాంగ్ పనర్చి వనితక్కకు నిద్ర వస్తుండ్రు అందు చెప్పు నాలు హాయ్ కుడ్లా బిర్వాస్ దాని సుద్దిజీ దాదమార నిగలిరా ఆయ పెట్టు ఎండ అంచేనే లూటి మన్పు సుజీ బ్రో హలో పని సుజీ మీరే ಪ್ರಜ್ ಪ್ರಜ್ ಮಿಯರ ಗೋಯಿಂಗ್ ಹಾ ದೂರ ಬಿದ್ದನು ಇಂಚಿನ ಎಲ್ಲತ್ತ ಮಾರಾಯ ನಿಕ್ ಎಲ್ దాదాపు బందకు బట్టి ఒక కాల్ మన పనిపాను బల్ ఆయన మీరే పోతేతా ఒక్క కాల్ మనపు ఆయన పనిపా ఓకే ఓకే ಅಂದ ಆಟ ಎಲ್ಲೇ ಮಾರಯ್ಯ ದಾದನ ಗೊತ್ತಿಜ್ಜಿ ಕೇನಿ ಪನ್ಪೆ ಏಪ ಮಾರ ಇರ್ನ ಮಂಡೆ ದಾದ ಮಂಡೆ ಅವಳು ಆಯ್ ಲೂಟಿ ಬರ್ಬೋದು ಮಂಗಿ ಆಯ್ ಅಂಚೆನಿ ಆಯ್ ಕಾಲ್ ಬರ್ತೀನಿ ಅಂಚ ಕಾಲ್ ಬರ್ತೀನಿ ಅಂಚ ಹಾಯ್ ದಯಾನಂದ್ ಕರ್ಮ ಕರ್ಮ ಆಟ ಔಟೋ ಪಂಪಿನ ಆಟ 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 ಯಕ್ಷಗಾನ ತಾಳಮದ್ದಲಿ ಮನೆಕ್ಕ ಮಾಲ್ಬೋಡ ಈ ನೀಂಜಿ ರೊಂಜಿ ಬಾಕಿ ತರಾರಿ ಅಲ್ಲಿಗೆ ಅವು ಎರಿಗಿಡಿದ್ರೆ ಮಾರ್ರೆ ಮರಿತಾಗು ಯಕ್ಷಗಾನ ಎಸ್ ಕರ್ಮದ ಕಲ್ಲನು ಎಡವಿದ ಮನುಜನ ಬೆರಳಿನ ಗಾಯು ಅಗಲಿನ ಕೂವಿಗೆ ಕೊಡು ಮರುಳನ ಗುಡಿಯಲ್ಲಿ ದೈವವು ಕಾಯದು ಜೋರುಂಡು ಆಟ ಇನ್ನು ಅಲ್ಪ ನಮ್ಮ ಕೈಕಂಬದ ಅಲ್ಪ ಆಟ ದಾದ ಜೋರು ವನಿತಾ ಆಟ ಯಕ್ಷಗಾನ ಗೊತ್ತಿಲ್ಲ ಶಿವನೇ ಭಕ್ತಿದ ಅರಿವು ಮೂಲೆ ಮೆಲ್ಪೈಜಿ ದಯಾನಂದು ಆಟ ಯಕ್ಷಗಾನ ನರಸಿಂಹನಾಯಕ ಚಂದ್ರಶೇಖರ ಬಿಹಾರ್ ಛಾಯಕ್ಕೆ ಹೆಸರೇಕ ವನಿತಾಗು ಹಿರೇಗು ಮಲ್ಪಡಾಟ ವನಿತಾ ಹಿರೇಗು ಮಲ್ಪಡಾಟ ಈರು ಪೋತು ಜರ ಆಟಗು ಯಾನ್ ಪೋತುಜಿ ತೂಡು ಎಲ್ಲ ಎಲ್ಲ ಉಂಡತೆ ಆಟ ಎಲ್ಲ ಪೋಕ ಅಂದುಲ್ಲ ಪೊನ್ನು ತೂಲೆ ಮಾರ ಏರೇಗು ನಿಗಿಲು ಪೂರ ಮದಿಮೆ ಆತಾರ ವಚ್ಕುಲ್ಲು ಮೋಕೆದ ಸಿಂಗಾರಿ ಉಂತುದಿ ವಯ್ಯಾರಿ ಒಂಜಿ ಪೊನ್ನು ನಾಡ್ರೆಪ ಅಪ್ಪಜ ಈ ದಾದು ಗೊತ್ತುಂಡ ಯಾನ್ ಪನ್ಪುನಗಿ ಪೊನ್ನು ನಾಡೊಂದು ಪೋಲ ತಿಕ್ಕುವೇರು ಪೊನ್ನು ನಾಡಂಬ ತಿಕ್ಕುವೇರು ದಯಾನಂದಿಗೆ ಪೊನ್ನು ತಿಕ್ಕು ನಾಡಂ ಪೋಂಡ ಎಂಕ್ ಆಸೆ ಪೂಜಾ ಕಟಿಲ್ ಮೇಲದ ಆಟನ ಗೊತ್ತಿಜ್ಜಿ ಓವು ಆಟ ಪಂಡದು ಯಾನ ಮೂಲು ಕಾತಂದುಲ್ಲೆ ಮದತಿ ಪೋಪನ ಓ ಪೊನ್ನೆಯನ್ನ ಮೋನೆ ತೂದು ದಾಯಿ ಕೋಪನ ಮೂಕೆದ ಸಿಂಗಾರಿ ಉಂತುದಿ ವಯ್ಯಾರಿ ಕಟಿಲ್ ಮೇಲದ ಆಟ ಕಟಿಲ್ ಮೇಲದತ್ತ ಅಂದು ಗೊತ್ತಿಜ್ಜಿ ನೀವು ಎಲ್ಲ ಜೋಕುಲ ಆಟ ಉಂಡ ಅಂದು
ಗೊತ್ತಾವು. ನಾಯಿಯ ದಾದ ನಾಯಿ ಅಂಚಂಡ ಅಂದದ ಏನಂದು ತಿಕ್ ತಿಕ್ಕು ತಿಕ್ಕು ಒಲಾಂಡ ಒಂಜಿ ತಿಕ್ಕಂದೆ ಕುಲ್ಲಂದು ಏರಾಂಡಲ ಒಂಜಿ ಪನುವೇರು ನಿಕ್ಕು ಲಾಸ್ಟ್ ಗಾಂಡಲ ಕೊಟ್ಟರೆ ಮದ್ಮೆ ಅವಡತ ತೂಕ ಪ್ರಕಾಶೇರು ನಾಡ್ದು ಕನವೇರು ಅದೇ ಪ್ರಕಾಶೇರು ಜಾಜಿ ಪೂತರೇಟು ದೀದೂಡೆ ಪೂಪದಿ ಆಜಿ ಮೂಜಿ ಅಜ್ಜೆ ದೀಂಡದಾನೆ ಸೂಕುದಿ ನಾಚಿಕೇಡಿ ಮೋನೆ ನಿನ್ನ ಕಂತದಾನೆದೆ ಓಲು ತೂದು ಓಲು ಪೂಪ ಸ್ವರ್ಗ ಮೂಲಿದೆ ಓಲು ತೂದು ಓಲು ಪೂಪ ಸ್ವರ್ಗ ಮೂಲಿದೆ ಮುಖದ ಸಿಂಗಾರಿ ಉಂಟದೆ ವಯ್ಯಾರಿ ಯಾನೆ ಮೂಲೆ ಕಾತು ಹೇ ಮರತೆ ಪೂಪನ ಪುಣ್ಯನ್ನ ಮೋನೆ ತೂದು ತಾಯಿಯೇ ಪೂಪನ ಮುಖದ ಸಿಂಗಾರಿ ಮೋನೆ ಪುರ್ಲಿಜ್ಜ ಎನ್ನ ಮನೆ ತೂದು ಜಾರ್ ಶೋಭಕ್ಕ ಶೋಭಾ ಅಕ್ಕ ಇನಿಜ್ಜರ ಅಲ್ಲಿಗೆ ಜಾತ್ರೆ ಎನ್ನ ಮೋನೆ ತೂತಿಜರು ಎಂಚ ಪೊಂದಿಕ್ಕು ಮೋನೆ ಪೊರ್ಲಿಜ್ಜ ಸಾಲಿಯನ್ ಬಲಿ ಪೊನ್ನು ಬೋಡು ಸಾಲಿಯನ್ ಬಲಿ ಪೊನ್ನು ಬೋಡಾ ನಾಡ್ಗ ಪೇಪರ್ ಬಾಡು ಪೇಪರ್ಡು ಏರ್ಲ ಅಶ್ಪದಾವ ಸಾಂಗ್ ಪನೊಡ್ಚಿ ಟೆನ್ಷನ್ ಆಪುಂಡು ನಿಕ್ಕದಾಗಿ ಟೆನ್ಷನ್ ಆಪಿನಿ ನಿಕ್ಕದಾನೆ ಬೇಜಾರಾಪುಡ ನೀಲಿ ಕಣ್ಣು ತೂದು ನಿನ್ನ ಪುಲ್ಲು ಪನ್ಪೆರೆ ಆಲು ಪೊನ್ನು ಏರಿ ಪಂದು ಏನಾಡಕೇನ್ವಿರೇ ಊರು ಪೂರಕೇನೊಂದುಂಡು ಕೈನು ಪತ್ತೆರೆ ಭಾಗ್ಯವಂತಿ ಉರಿಯಯಾನ ಮದಿಮೆ ಆವರೆ ಭಾಗ್ಯವಂತಿ ಉರಿಯಯಾನ ಮದಿಮೆ ಆವರೆ ಈ ಪಂಜಗು ಜಾಸ್ತಿ ಅಂತ ಪಾರ್ನಿಯೇ ಮಂಡೆ ತಿರ್ಕೊಂಡು ಮೋಕೆದ ಅಂಗರಿ ಸಾಂಗ್ ಮೋಕೆದ ಅಂಗರಿ ಹತ್ತು ಮಾರೆ ಸಿಂಗಾರಿ ಐನ ಗರಿ ಎಂಚಿನವು ದೇವ ಟ್ರಾಸೆನ ಪಾತೆರ ಮಂಡೆ ತಿರ್ಗವು ಓ ಪೊಂಜವೆ ಸರಿ ನಿಂಗದ ತವ್ ವನಿತಾ ಸಿಂಗಾರಿ ಮಾರೆಯ ಅಂಗರಿ ಹತ್ತು ಕಣ್ಣೂರಿ ದಾನ್ಯ ಜನಗಳು ಬರುತ್ತೆ ಏರ್ಲ ಮನಿ ಪೂಜೆರ್ ಮಾರ ಒಂಜಿ ನರಮಂದಿಜಿ ಸರಿಟ್ ಯಾನ್ ಪಂಡೆ ಮುರನಿ ಮೆರಡ ಅನ್ನಡ ಇರು ದೆಪ್ಪೊರ್ಚಿ ಬ್ಲೂ ಏರಾಂಡಲಿ ಬ್ಲಾಕ್ ಮನ್ಪೇರು ಬಂತೆ ಆ ಜನ ಎನ್ನ ದೆಪ್ಪಲೆ ಬಂಡೇರು ಇತ್ತ ಉಂಡ ಬ್ಲೂಲ ಇಜ್ಜಿ ಮಂಜಲ್ಲ ಇಜ್ಜಾರೆಗಿತ್ತ ಬರ್ಪುನೆ ಇಜ್ಜಾರ್ ಲೈವ್ ಟೈಟ್ ಆತುಂಡು ಪೊಂಜೋಗಿ ಅಂದು ಯಾನು ಅಂತ ಕೊರಿಯೆ ಅವು ಜಾಸ್ತಿ ಆಂಡು ಎಂಕೇಲ ಇಜ್ಜರತ ಸಿಂಗಾರಿ ಬಕ್ಕ ತಿಕ್ಕೇರು ಮಾರಯ್ಯ ಏಲೆಜ್ಜರು ಅಂದು ಮೇರ ಅನ್ನನೆ ಬರ್ಪುನೆ ಜರ ನೇರ ಬ್ಲಾಕ್ ಮಂದಿರ್ಬೋದು ಗೊತ್ತಿಜ್ಜಿ ಆ ಜನ ಪೊಕ್ಕಡೆ ಅಬತರ ಕಟ್ಟೊಂದು ಇತ್ತನ ಮಾರ ಮುರಾಣಿ ಮನೆ ತಕ್ಕ ಜೆತ್ತೀರ ಆರೆ ಆಲೆ ಆನ್ ಪದ್ಯ ಪಾಡಿನೇ ಕ್ಯಾರ ಜೆತ್ತೀನಿ ಯಾ ಪಂಡೆ ಅಲ್ಡ ಬೊರ್ಚಿ ಪದ್ಯ ಪನ್ಪುಜಿ ಎಂದು ಆಲ್ಚೋಚ ಶೋಭಾ ಇಜ್ಜಿ ನಮ್ಮ ಗೀತ ಬರೋದು ಆಲ ಇಜ್ಜೇರು ಮಾರ ಈ ಗೀತ ಬರೋ ಒಡೆಗೋತಲ್ಲಿಂದ ಗೊತ್ತಾ ಒಂದು ಜಂಕ್ ಮನೆ ತಕ್ಕ ಜೆತ್ತೇರು ಅದು ಅನ್ನೆ ಬರ್ಪುಜೇರಿಗೆ ದಾದನ ಗೊತ್ತಿಜ್ಜಿ ಯಾರು ಬ್ಲೂ ದೆಪ್ಪ ದಾದೆಕಂದೆ ಗೊತ್ತಾ ಒಂದಿಜ್ಜಿ ಯಾನು ಅಂತ ಕೊರಿಯ ಅವು ಜಾಸ್ತಿ ಆಗಿ ಮ್ಯಾನೇಜರ್ ಅರೇನು ಸಾಂಗ್ಡು ಮಾನಾಯರ ಅರೇನು ಸಾಂಗ್ಡು
ಇಜ್ಜಿ ಬರ್ಪೇರು ಅನ್ನೆ ಇಜ್ಜಿ ಅರೆ ನೇರ ಬ್ಲಾಕ್ ಮಂದಿರ್ ಮಾತ್ರ ಯಾನ್ ಪಂಡೆ ಅಂಜೋಡ ಪೂರ್ ದೆಪ್ಪೊಡ್ಚಿ ಅಟ್ಟ ತನಕ ಎಂಕ್ ಬುರ್ಚಿ ಬುರ್ಚಿ ಉಂಡೇರು ಪಡ್ ನೇ ಕಡೆ ದ್ವಾರ ಹೋಟೆಲ್ ಅದು ಬತ್ತೀನಿಯೇ ಯಾನ್ ಹೊರ ಎಣ್ಣೆ ಮಾರ್ರೆ ಸೀದಾ ದ್ವಾರ ಹೋಟೆಲ್ ಪೋದು ಇರ್ನ ಪುದರ್ ಪಂಡದ್ದು ಚಾಲ ಮಸಾಲ ದೋಸೆ ಪರ್ಕನ ಪಂಡದಿತ್ತೆ ಅರ್ಥಾಡೆ ಚಾಲ ಮಸಾಲ ದೋಸೆ ಎಲ್ಲ ಅಂಚನಿದ್ರೆ ಬತ್ತುಂಡು ಆ ಮಾಡೋನ್ ಪೂಂಗಿ ಆಕಲು ಪೂಗಿದ ಆಕಲ ಇಜ್ಜೇರು ಒಡೆಬೋತಿರೋದು ಗೊತ್ತಿಜ್ಜಿ ಏನಲ್ಲ ಲೈಕ್ ಕೊರಂಜಿನಕು ಲೈಕ್ ಕೊರ್ಲೆ ಮಾರ ಪೊಕ್ಕಡೆ ಇಜ್ಜಿನ ದಾಯ್ಕ್ ದಿನ ದಿನದ ಲೈಕ್ ಕೊರ್ದು ಬಿಡು ದಿನಾಲ ಕಾಪೆರಜ್ಜಿ ಪೂಕಿದಾರ್ ಪೋತೇರು ಕೃಷ್ಣಮೂರ್ತಿ ವನಿತಕ್ಕ ಈಡು ಪಾಡ್ಯಾರ ಮಾಲು ಹಾಲು ಒಂಚೂರು ಒಂತೆ ಚೂರು ನಿದ್ರೆ ಹಬ್ಬಿಸ್ಗಲೆ ರಾತ್ರಿಗೆ ಅಂಚ ಪಾಡಿನಿ ಹಾಲು ಅಲ್ಲ ಸ್ಟ್ರಾಂಗಿ ಅಲ್ಲಿ ಸ್ಟ್ರಾಂಗ್ ಪಾಡು ಕಮ್ಮಿದ ಮಾಲತ್ತಲ್ಲ ಅಥವಾ ವನಿತಾ ಇಜ್ಜಿ ಮಾರ್ರೆಗೆ ದಾದ ಇಜ್ಜಕ್ಕ ದೀಪುಜ್ಜೆ ಅಕ್ಕ ಕಜ್ಜಿಪುದದೆ ಎಂಕ್ ಇನಿ ಸಾರ್ ಇನಿ ತೆಳುಪುದ ಬೇಳೆ ಸಾರ್ ಪ್ರಕಾಶನ್ನ ಅಲ್ಪ ಒಪ್ಪುನು ಎಂಕ್ ಟೆನ್ಷನ್ ದಯನಿಕ್ ಟೆನ್ಷನ್ ಅತ್ತ ಮರ ನಿಕ್ಕ ಅಕ್ಕ ಉಂಡತಯ ಅಲ್ಪ ಕೇನತ್ತ ಒಂಜಿ ಮದ್ಮೆ ಮನ್ಪರ ಪೊನ್ನು ನಾಡ್ಲಕ್ಕ ಅಂದೆ ಪೂರ್ಣಿ ಶಶಿ ಲೈವ್ ಅವರ ಪೂದಿತ್ತೆ ಮಾರ್ರೆ ಅನ್ನ ಆರೆನ್ನ ರೀಲ್ಸ್ ಮಾತ್ರ ತೂಪೇರು ಏಪಲ ರೀಲ್ಸ್ ತೂದು ಕಮೆಂಟ್ ಪಾಡ್ದು ಬೋಪೇರು ಯಾನ್ ಬಾಳುಡ ದ್ವಾರ ಯಾನ ಕಡೆ ಬನ್ನಗ ಬೈದಾತ ಚಾಪರ್ರೆ ಒಂಜಿ ಚಾಲ ಮಸಾಲ ದೋಸೆ ಎಲ್ಲ ಪರ್ತವೆ ಬರ್ತದೆ ಮುಜ್ಜೆ 4 ಜನ ಇತ್ತ ಇತ್ತು ಜರ ಅಂದ ಸುಜಿ ಪಿದಾಡ್ರೆ ಬಂದನ ಬೇ ಇನಿ ಪೋಪು ಜಂಡ ಬರ್ತೀನಿ ದೇವಸ್ಥಾನ ಹೋಗಿ ಹೆಂಗೆ ಪುಂಗಾರ ಇನಿ ಆಟಾಡುವಂತಾಗೆ ಉಂಡ ಓ ಆಂದ್ ರಾತ್ರಿಗೆ ವಿಸಿಲ್ ಪಾಡ್ರೆ ಅಲ್ಲಿ ಅಕ್ಕ ಇದು ಸಸಿ ಇತ್ತಲು ಸಗು ನಡವಲಿಗೆ ಬಲಿ ಬೈತಿರ ತೂ ಅಪ್ರಿಲ್ಡ ತೂತು ಜಾರಿದ ಮುಟ್ಟ ಬರ್ತಾರ ಯಾಕಡೆ ಬೈದು ಆಯ್ತಾ ಯಾನು ಯಾಕಡೆ ಬಂದಾಗ ಪಣ್ಣೊಂದು ಬರ್ತೀನಿ ಆರಲ್ಪ ರವಿ ಬರ್ಪೇರು ಮಾರೆ ಪೋ ಚಾಲ ಮಸಾಲ ದೋಸೆ ತಿಂದು ಬರ್ಕ ಆಯ ಬಂಡೆ ಮಗಿ ಪುಯ್ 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 ಕಾರು ಉಂತವಡ ತಿನ್ಕನ ಮಲ್ಪುನಲ್ಪ ಪೂರ್ಣಿ ಅಕ್ಕ ಎನ್ನ ಸ್ವಂತ ಅಕ್ಕ ಅತ್ತು ರಿಲ್ಯಾಕ್ಷನ್ ಅಕ್ಕ ಅಂದ ಅದೇ ಇಲ್ಲದಲ್ಲೇ ಪಾಡ್ಜೆ ಇಲ್ಲಡೆ ರಾತ್ರಿ ವಿಸಿಲ್ ಪಾಡ್ಜೆ ಬಲ್ಲಿ ಅವೇ ಅವೇ ಇಂಚಾನ್ ಬಾರ್ಡ್ ಕ್ಲೀನಿಂಗ್ ಮಾಡ್ತೀನಿ ಇರಿತ್ತಾರ ಅವಳು ಅಂದೇ ಪ್ರಕಾಶ್ ಅಲ್ಲಿ ಇರಿತ್ತಾರ ಅವಳು ನನ್ನ ಪಂಡ್ರೆ ಬೋಡ್ಸಿ ಇಜ್ಜಪ್ಪ ಅಂದೆ ಪನ್ಪ ರಾಧೆ ರಾಧೆ
ಏರಿಯೋ ಅಂದ ವನಿತಾ ತೋಜಾಲೆ ಏರಿ ರಾಯನ್ ಹಾ ಎಂತ ತೋಜ ನಾವು Oh my god. ಮರಿಂಡಾ What is this? ಯಾಂದಾಲ ಮಂದಿಜಿ ಮಾರಾಯ Stitch is gone. Oh my god. ಮಾಮ್ ಸಿ ಬಲ್ಲಿ ಬಣ್ಣ ಅರ್ತಾಪಜ ಬಜು ನಿಕ್ ಬಲ್ಲಿ ಮ್ಯಾ ವಿಸಿಲು ದಾರಿದ್ರ ಗೊತ್ತಣ್ಣ ಸೋಲು ಮಾರಾಯ ವಿಸಿಲ್ ಬಣ್ಣ ರಾತ್ರಿ ಸೋಲು ಫಂಕ್ಷನ್ ದಾಗ ವಿಸಿಲ್ ಹಾಕ್ಬೇಕು ಫಂಕ್ಷನ್ ಇಲ್ಲಡು ಇಲ್ಲಡು ಇಲ್ಲಡ ಬರ್ತ್ಡೇ ಪ್ರೊ ವಿಸಿಲ್ ಬಾಡಿ ಅವು ಸೋಲ ಪಗೇಲ್ ಬರ್ತ್ಡೇ ರಾತ್ರಿ ಪಾಡುಜೇರು ಮಾರಾಯ ರಾತ್ರಿಗೆ ಫಂಕ್ಷನ್ ದಾಗ ವಿಸಿಲ್ ಬಾಡಿ ಈ ವಾರ ಕುಲ್ಲುಮೆ ಪಜ್ಜು ಒಟ್ರೆ ಪಾತಿರುಚಿ ಒಟ್ರೆ ವಾತೇರೆ ಒಟ್ರೆ ಹಾ ಅಮ್ಮನೆ ಒಂದಂದು ಒಟ್ರೆ ವಾತೇರೆ ಅದ ಮಗನ ಅಂದೆ ಪೀಟಿ ಮುರ್ಕ ತಿನ್ಲೆ ಎಂಕುದಾನೆ ನೀರೆ ತಿನ್ನೊಚ್ಚಿ ಬಂಡೆನ ತಿನ್ಲೆ ಪೀಟ್ ಹತ್ತು ಇಟ್ಲ ಸ್ವಲ್ಪ ತಿತ್ತು ಕೆಸರು ಉಂಟು ಅವಳು ಉಂಟು ಅವೆಲ್ಲ ಮಿಕ್ಸ್ ಇಜ್ಜಿ ಇತ್ತೆ ಬರ್ತೀನ ಅಂದ ಎಂಕುದಾಯ ಪನ್ಪಿನಿ ನಿಕುಲ್ ತಿನ್ಲೆ ಐದು ಯಾನ್ ಅಂಚನೆ ಎಂಕೆ ವಾವ್ ಒಂಜಿ ಪಂಡ ಯಾನ್ ಅಟದಲ್ಲ ಕನೆ ಮನ್ಪೆ ಎಂಕ ಪಂಡ್ರೆ ಅಲ್ಲಿ ಓರ್ತನೆ ಎಂಕ ಬಾಯ ಬಚ್ಚಿನಾಗ ಯಾನ್ ಉಂತಾವೆ ವಿಸಿಲ್ ಬಾಟ್ನ ಎಂತ ಎಂಕುದಾಯ ಪನ್ಪಿನಿ ಗಡಿ ಗಡಿ ಯಾನ್ ಕೇನು ಜಿಂದು ಗೊತ್ತನತ ಅವು ನಿಕ್ಕು ಬಿಡ್ತೀನವ ಅವೇ ಎಂಕೆ ಬಿಡ್ತೀನಿ ಅವೇ ಜಪ ಬಾಯಿ ಬಚ್ಚಿನ ಯಾನ್ ಉಂತಾವೆ ಓ ವನಿತಾ ಇಜ್ಜಿ ಇಜ್ಜಿ ವನಿತಕ್ಕ ಮಾಲ್ಬೋಡ ಅವರ ಪ್ರಕಾಶರಲ್ಲಿ ತೋಪೆ ಯಾರನ್ನ ಎದುರಿಗೇನು ಅಂದೆ ಇಂಚೆ ಪಾಡಲಿಯಾ ಅಂದು ಆಯ್ ಪಾಡಚ್ಚು ಬಂದಾಗಲ್ಲ ಪಾಡ್ವಿ ಪ್ರಕಾಶನ ಕಜಿಪು ತರಕಾರಿ ಅಂದರೆ ಅದೇ ಕಷ್ಟ ಬಂಗ ಯಾನೆ ಬರ್ದಿ పాతర్లక పాతేరు ఉందా ముద్ద తక్కువ ముసుడు రజనా అవైతే ఆట పోయారండి ఏరన్ని ಅಕ್ಕ ಐಗ್ ಏತು ವರ್ಷ ಹಾಯ್ಗಿರುವ ಮಾರಯ್ಯ ಹಾಯ್ ಎಲ್ಲಿಯ ಆಯ್ತು ಓಜಿನಂಚ ದೋಂಟೆ ಅವು ಅನ್ನೇನಾ ಅವು ಬಾಲೆ ಅವು ಬಾಲೆ ಅವು ತೋಜಿಲ್ಲ ಐಟ್ ಅಂಚೆನೆ ಬಕ್ಕ ಮಟನ್ ಸುಕ್ಕ ಒಂದ ವನಿತಕ್ಕ ಮೀನು ಸರಿ ತಿಂದಾರ ಏನದ್ದು ಎಲ್ಲಿಯನೆ ಬಕ್ಕ ಕೇತಾಂಡು ದಾಯನೊಂದು ಕೇತಾಂಡು ವರ್ಷ ಇರುವ ಮಾರಾಯ ದಿನೋಲವೇನೆ ಆ ಅಂಚೆನೆ ಉದ್ದ ఆయన ఫస్ట్ పీసీ ముగిదే ಒಂದು ವರ್ಷ ಏನಾ ಫಸ್ಟ್ ಪೀಸಿ ಅಂದು ಓ ವರ್ಷ ಮಲ್ಲ ಮಾರ ಓಡೆ ಅನ್ಯವು ಬ್ಲೆಂಡರ್ ಬೂಡ ಅನ್ನೆತ್ತವು ಅವು ಕನ್ನೆ ಇದು 30 ಅಂದ 30 ಮಸ್ತ್ ಮಲ್ಲ ಇನಿಯೇ ಪಾಡು ಮಾರೆ ಪಾರ್ದಾಂಡತ ಸೋಕ್ ತೋಜು ಇರೆಗು ಚಿಕನ್ ಉಂಡತೆ ಇದು ಸರಿ ಪರ್ಲಿ ಏರೆಗ
ಒರಿಯನ ಮಗಳುಂಡು. 2 ವರ್ಷ ಮಲ್ಲ. ಗಣೇಶ್ ಆಯಿ ವನಿತಾ ಬೋಡ 65. ಗಿರೀಶ್ ಬೋಡ ಮಲ್ಲನೆ ಆಯ್ಗೆ 2 ವರ್ಷ ಮಲ್ಲ ದಾದಮೆ ಹಾಂ ಎಲ್ಲ ಬಾಡ ಕುಡಂಜಿ ಬಲ್ದು ಬಂದಾಕತೋದು ಅಲ್ಲ ಇದ್ದಾರೆ ಇತ್ತಿನ ಪೂರಾ ಮರ್ತಿತ್ತಿನ ಪೂರ ಇತ್ತು ಪಾರ್ದೆ ಭುವನ್ ಹಾಯ್ ಗಾಲಿ ನೋಡು ಬಕೇರ್ ನಾವು ಕಾವ್ಯನಮ್ಮ ಕಾವ್ಯನ ಹಾಯ್ ಭುವನ್ ಅಪ್ಪ ಬಂದಿದ್ದಾರ ಇಲ್ಲ ಅಲ್ಲ ನಾಳೆ ಹೊರಡ್ಲಿಕ್ಕೆ ಗೀರೋ ಇಷ್ಟು ಬೋಡ ವನಿತಾ ಕನ್ಲೆ 22 ಸೂಪರ್ ವನಿತಕ್ಕ 65 ತಿನ್ನಿ ಎಂಕ್ 65 ಒಟ್ಟು ಸೇರಿದ್ದು 130 ಕೊರ್ಲೆ ಊರಿಗೆ ಬತ್ತಿ ಬಕ್ಕ ಕೊರ್ಲೆ ಇತ್ತ ಕೊರ್ ನಾ ಬಂದು ಊರು ಬತ್ತಿ ಬಕ್ಕ ಕೊರ್ಲೆ ಒನ್ನಗ್ ಅಂದಂದು ಮನ್ಪೆ ಸುಜಿ ಬರ್ಪೆಗೆ ಬತ್ತು ಕಾಲ್ ಮನ್ಪೆಗೆ ಅಜ್ಜಿಗು ಅಮ್ಮ ಓ ಪೊಂಜವೇ ಅವಿರೇನ ಎಸ್ ಅಂದಿಯೇ ಗೋನ ಸಂಕರೆ ಗಣೇಶ್ ಹಾಯ್ ಅಕ್ಕನ ಎನ್ನ ಪಾತ್ರಕ್ಕೇನ್ನ ಆಯ್ ಕೇಂಡೆ ಅಂತೂ ಆಯ್ಗದಾಲ ಅಗತ್ತಿತ್ತನ ಮಾತ್ರ ಎನ್ನ ಕೈತಲ್ ಬರ್ಪಿ ಊರೇ ಅಪ್ಪ ವನಿತಾ ಅಕ್ಲೇದಾಲ ಬೇಲೆ ಹೊಡೆತಿನ 100 ಇಡೇಟಿ ಬರ್ಪುನಾ ಊರಿಗೆ ಬರ್ಪು ಮನೆದ ನೈಸ್ ಎಂಕ ಗೊತ್ತುಂಡು ನೈಸ್ ನಿನ್ನ ಅಪ್ಪ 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 ತೂತ್ ಹೆಸರತ್ ಕಳ್ದು ಏರೇನು ಆಯ್ನಾ ಹೋಲ್ತೀನಿ ಎಲೆಕ್ಷನ್ ಆತ ಏಪ್ಪ ಪೈತಾರ పిట్టారా గుడ్ నైట్ అక్క అని చెప్పి అవి చెప్పులే ఏర్లేదు జరగదు ఒక ఎక్కలు ఉందాదం అనుకున్నది ఇది ఏది గంట జిల్కవాడా ఆయన అక్కన ఆయే పాత్రకేను నిజప పెట్టేములు అలా మంతే సుజిపాల్ అవ్వండు అవ్వండు కుడంజండు ఆಯ್ತಾ అవేనా అవేనా వాటిని బేతను ತಿಕ್ಕಲೆ ವನಿದ ಗಮ್ಮತ್ತು ಮಲ್ಪುಗ ಪುಂಜವೆನ್ನ ಲಿಪ್ಪುಗ ಮಲ್ಪುಗ ದಾಯ್ ಆಯ್ಗೆ ಹಂಚೇನೆ 2 ಜನ ಗಲಾಟೆ ಕೂಡ ಓ ಶೋಭಕ್ಕ ಹಾಯ್ ಒನನ್ಸ್ ಮಾತು ಬಂಜಿ ಫುಲ್ ಅಂದು ಬತ್ತೇರು ಅಂದು ಓಕೆ
ಹೆಂಗ್ ಬೇಗ ಲಕ್ಕೋಡು ಅಂದ ಬೇಗ ಲಕ್ಕಲೆ ಇಜ್ಜಿ ಜಾತ್ರೆ ಎಂತ ಗೊಬ್ಬನ ಗೊಬ್ಬನ ಕಂತು ಕೂರು ಮಾರೇದ ಅಲೆ ಗುಂಜಿ ಒನಿತಕ್ಕ ಗನ್ನು ದೆತ್ತೊಂಡೆ ಓ ಚಲೋ ಪಂಡ ವಾಟ್ ಓ ಕಾರ್ ವಾಟ್ ವೀಲ್ಸ್ ನಿಕ್ಕದೆ ಅಲೇ ಶೋಭಾ ಆಯ ಗೊಂಜಿ ವಾಟ್ ವೀಲ್ಸ್ ಕಾರ್ ದೆತ್ತು ಕೊರೋಡ್ಗೆ ಪಜ್ಜಿಗು ಒಂದ ಶೋಭಕ್ಕ ಗುಡ್ ನೈಟ್ ಆಯ್ ದಾಲ್ ಮನ್ ಬೇರೆ ಬಂತೀನಿ ಚರ್ಮುರಿಂದ ಮೇಲ್ಪ ಹಾಂ ಚರಂಬ್ರಿ ಅಂದ ಪ್ರಕಾಶನ ಏತು ಒಕ್ಕುದು ಪಾಡುವ ಮಾರೆ ಏತು ಒಕ್ಕುದು ಪಾಡುವವೇನು ಪೂರ ಶೋಭಾ ಕಾರ್ ದತ್ತು ಕೊರಡುಗೆ ಗೊಬ್ಬುನ ರಿಮೋಟ್ ಕಾರ್ಗೆ ಇಲ್ಲೇ ಕಾರು ಓಡ ಬಜ್ಜು ನಮ್ಮ ಅವೇ ಪಂಟಾಯರ ಕಾರು ಅದು ಟೈರ್ ಹೋಗ್ಬಿಟ್ಟ ಶೋಭಾ ಗನ್ನದಾಯೆ ಏರ್ನ ಶೂಟ್ ಮಲ್ಪರೆಗು ವನಿತಕ್ಕ ಗುಡ್ ನೈಟ್ ಪೂರ ಅಲ್ಪನಿದಿಲ್ಲವ ನಾವೇನು ಅರ್ಧಾರೆ ಪಾಂಡೆ ಜಾ ವಾಷಿಂಗ್ ಮಿಷನ್ ಕುಂಟಿತ್ತು ಮಾರೆ ಅರ್ಧಾರೆ ಅರ್ಧ ದಿನ ಇಂಕ ನೆನೆ ಪಡ್ಪಿನೇ ಜಾ ಪಾಟ್ರೆ ನಮ್ಮ ಎಡ್ಡೆ ಮಾರ ಯಾವು ಜೀವಾಗ ಬ್ಯಾಗ್ ಇರುವಾಗ ಬದುಕಂತ ಹಾ ಪಾಡ್ನಿ ಯಾರು ಅರ್ಜೆಂಟ್ ಅರ್ಜೆಂಟ್ ಉಪ್ಪನಾಗ ಪಜ್ಜಿ ಬಂದೋಡ್ಜಿ ನಿಕ್ಕಲ ಅರ್ಜೆಂಟ್ ಇತ್ತು ಬಂದಾಗ ಅಂತ ಆಲ ಮನೆ ಇದ್ದಿದ್ದು ಜಿ ಆತಿಪೋ ನಿಕ್ಕಲ ಇಂಕಲ ಸಮ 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 ಈಕ ಆಂಡ್ ಡನ್ ರಾಜಿ ಎಲ್ಲ ಕೊಂಡು ಮುಸುದೀಪ ಎಲ್ಲ ಒಡೆಗೊನೆ ಬಿ ನಾ ಮಾಡಿ ಓಡೆ ಹಾ ಏದು ಗಂಟೆ ಫೋನಾಗ ಇಲ್ಲದು ಪೋಯಾ ಪೋಯಾ ಇಲ್ಲದು ಹಾಂ ಫೋನಾಗ ಬಿಗದ ಇಲ್ಲದು ತೌಟ್ರು ಪೋಯ್ ಚರ್ಮುರಿ ಉಂಡ ಬನ್ನಿ ಹೆಂಗೆ ಹೋಗ್ಲು ಚರ್ಮುರಿ ಅದು ಒಲ್ಪನೇ ಜೆಪ್ಪೋಡು ಪೊಂಜುವತ ಅಲ್ಪ ಜೆಪ್ಪೋಡು ಗುಡ್ ನೈಟ್ ಏರ್ಲೆಜ್ಜೇರು ದಾನೆ ವನಿತಾ ಬೇಗ ಗುಡ್ ನೈಟ್ ಇನ್ನು ಏರ್ಲೆಜ್ಜೇರಿ 4-5 ಜನ ಪೊಕ್ಕಡ ದಾದಿಕ್ ಬೇಗ ಎಂಡು ಮನ್ಪುಗ ಎಲ್ಲ ತುಕ ಒಂಜಿ ಕರೆಕ್ಟ್ ಟೈಮ್ ತದು ಅಯ್ಯಗೆ ಬನ್ನಿ ಗುಡ್ ನೈಟ್ ಏರಿಗೆ ಬನ್ನಿ ಏರಿಗೆ ಬನ್ನಿ ಗುಡ್ ನೈಟು ಏರ್ಲ ಇಚ್ಚೇರು ದಾನೆ ವನಿತಾ ಬೇಗ ಕೊಂಚು ಬೊಲ್ಪು ಲಕ್ಕ ಅಂದು ಬೇರೆ ಬರೋಡ ಬಾರೋಡು ಐಗೆ ಬನ್ನಿ ಗುಡ್ ನೈಟು ಅಂಚ ಮಲ್ಪೋಡು ಅಂದ್ಯಾ ಜನ ಇಜ್ಜೇರತ ಎಲ್ಲ ಮಿನಿ ಮನ್ಪುಗ ಓಕೆನಾ ಬಾಯ್ ಗುಡ್ ನೈಟ್ ಆಲ್ ಇನ್ನು ಏರ್ಲ ಇಜ್ಜೇರು ಜನ ಬರ್ತು ಕರುಗ ಗುರ್ತದಿಕ್ಕು ಜನ ಬಂದಾಗ ಹೆಂಗೆ ಬಂದಾಗ ಹೋಗ್ಕನ ಧರ್ಮಣಕ್ಕೆ ಪಾಯ್ಸ
నేను అక్కడ పెట్టి తినిపాలి ನಾ ಪೆಟ್ಟು ನಿಂಬಿನಿ ತೀಯತ್ತ ಹಾಕಿದ್ರೆ ಮತ್ತೆ ಸೇರ್ ಬಕ್ಕದು ಕೊಂಜನ ಮುಸು ಅತ್ತು ಮೊಬೈಲ್ ಅಂಗಡಿ ಕೊಂಜವನ್ನ ಕೂಲಿಡ ಮೇಲೆ ಬೆರೆತು ಕೊಂಜು ಕೊಂಜವನ್ನ ಕೂಲಿಡ ಮೇಲೆ ಬೆರೆತು ಮುಸುರು ಕೊಂಚ ಬಕ್ಕ ಪರ್ರೆಗೆ ಬಲ್ಲಿ ಬರ್ಪುಜಿ ಮಾರ ನಮ್ಮ ಮೂಸುದದು ಅಭ್ಯಾಸ ಇಜ್ಜಿ ಬಾಯ್ ಗುಡ್ ನೈಟ್ ಪುಂಜವೆ ದಾದ ಎಡ್ಡೆ ನೀನು ಅಡ್ಡಬಾರ್ದು ಬೇರೆತ್ತು ఆయన అడ్డబారదు ಬೇರೆ నిద్ర చూరు అండతే ನಿದ್ರೆ ಸುರಾಂಡು ದಿಗೆ ಹೆಂಗೆ ಕೊರಿ ನಮ್ಮ ಬೆಲೆ ಕೊರಿ ಯಾನ ಒಂಚೂರು ಗೊತ್ತ ಲಾಕ್ ಮಾತ ಗೊತ್ತು ಮಾರ ಹೆಂಗೆ ಗೊತ್ತಿಜ್ಜಿ ಹೆಂಗೆ ಕೊರ್ಪು ಹೆಂಗ್ಲೇ ಕೊರ್ಪು ಜೊತೆ ಅವ್ಳು ಕೈ ಇಟ್ಟೆಪ್ಪು ಹೆಚ್ಚಿರವೆ Sí. Sì. Oke, oke, bye, Vena. ವನಿತಾ ಯಾನು ಎಲೆಕ್ಟ್ರಿಕ್ ಎಂಡ ಕೊಂಡು ತಾಲಜ್ಜಿ ತಾಲ ఆయన ఎటు పోపిన తయ్యి దాగి दादे यार है पकड़ पैंती नहीं पोई तक आस पूरा एन्नन के ले मारे इन्हें अंजी पे कास ये तो मानी लो बाहर इतना कास नोंड ना कास इन कॉल मन तो मंडे बिच्चा अपना पहले कॉल मन मेरी गली कास आज न कैसे होने ला पार दे रहता मेरे बन पार बन दिन के अरे कॉल ना इकते उन्हें रोज पे यानी संभाला निकल मात संदा नाने मुझे सराव मुझे आवड़ मुझे अंते बन्नी ಎಂಕಿ ನೆನಪಿದ್ದಿ ಎರಡು ಸಲ ಅದೇ ಕೊಡ್ತೀನಿ ಅತಿ ಯಾನಿಗೆ ಎರಡು ಸಲ ಅಂದ ಅಂತ ಸರಿ ಕೊಡೋಯ್ತು ಮೂಜಾರೆ ರಜತ್ನ ಸೇರ್ದ ಅತ್ತೆ ಈ ಅವು ಕೊಡುದು ಮೂಜಾರೆ ಈ ಹೆಂಗ್ ಕೊಡ್ತೀನಿ 2 ಸಲ 500 ಸಲ ಹೊಡಿತೀನಿ 500 ನಾನು ಏತು ಕೊಡ್ತೀನಿ ಅವನಿಗೆ ಒಯ್ಕ್ ಕೊಡ್ತೀನಿ ಕಾರ್ದ ಕಾಸು 4,000 ಪಾಡ್ನಿ 4 ಮೂಜಿ ಪಾಡ್ನಿ ಇತ್ತಿನ ಆಯ್ತು ಬನ್ನಿ 1,000 ಗರಿಗರಿಗೆ ಏನೊಂದಿತ್ತೀನಿ ಮೂಜಾ ನಾನು ಮೂಜಿ ಕೊರ್ಪೆ ಅವුడే ಮಕೊಂದೆರ ಸರವದೆ ಎಂಗತೆ ನೂದು ಕೊರ್ಲಿ 3,000 ನೂದು ಕೊರ್ಪೆ ಕೊರ್ಲೆ ಅಮ್ಮ ಒರು ಈಸರ್ ತೋರಿನಿ ಫುಲ್ ಬೇರೆ ಎಂತ ನೈಟ್ ರಜೆ ಮಾಡ್ಕೊಡೋದು ನಿಜ ಕಾಲ ನಾನು ವೀಕ್ ಆಫ್ ಇದೆ ಎಪ್ಕೊಂಡು ಎಕ್ಸ್ಟ್ರಾ ರಜೆ ಅನ್ಕುಜೆ ಸಿಜ್ಜಿ ಮಾರೆ ಯಾರೆ ಟೆನ್ಷನ್ ಅನ್ಕೊಳ್ಳಿ ಅದಲ್ಲದೆ ನಾನಲ್ಲ ಎಲ್ಲ ಬಂಗಾಯ್ತು ಏನೋ ನೆನಪುಲೇ